ಮಲ್ಲ ಬಾಸನೆ ಮಾತೆರ್ನಲ ಆಸನೆ ತುಳುವಪ್ಪೆ ಬಾಸನೆ ಮನದ ತೂಲೆ ಪಂಜಾಬ್ ಸೇರಲೆ ಜೈಕಾರ ಪಾಡಲೆ ಮಾನಾದಿಗೆ ತಿಕ್ಕೊಳೆ ನ್ಯಾಯೋಡೆ ಕೇನಲೆ ಅಬತರ ತರ ತರ ವಂಜಿತರ ಅಬತರ ತರ ತರ ಮಾತೆರ್ನಲ ಅಬತರ ಅಬತರ ಮಾತೆರ್ಲ ತೂಲೆ ಅಬತರ ಕಾಚಕ್ ಕಾಚಕ್ ಅವತರ ಜೋರಾದೆ ಶುರುವಾತಂಡು ನಿಮ್ಮಲ್ಲಿ ಏರ್ನ ಅಬತರದ ಬಗ್ಗೆ ಪಾತಿರೊಂದು ಪಂದ ಥಿಂಕ್ ಮಲ್ತೊಂದುಲ್ಲರ ಯಾನ್ ಏರ್ನ ಅಬತರದ ಬಗ್ಗೆ ಎಲ್ಲ ಪಾತಿರೊಂದುಜ್ಜಿ ಯಾನ್ ಪಾತಿರೊಂದುಪ್ಪುನು ತುಳುನಾಡಿಡು ಭಾರಿ ಸೆನ್ಸೇಷನ್ ಕ್ರಿಯೇಟ್ ಮಂತಿನಂಚಿನ ಅಬತರ ಪನ್ಪಿನ ತುಳು ಮೂವಿದ ಬಗ್ಗೆ ಪಾತಿರೊಂದುಲ್ಲೆ ಯಾನಂತೂ ಸಖತ್ ಎಕ್ಸೈಟ್ಮೆಂಟ್ ಇಡುಲ್ಲೆ ದಾಯಪಂಡ ಅಬತರ ಇನಿ ಭಾರತ ಬಿಗ್ ಸಿನಿಮಾಸ್ಡ್ ರಿಲೀಸ್ ಆವೊಂದುಂಡು ಸೊ ಬಲೆ ಎಂಚಂಡ ಮೂವಿ ಎಂಚೊಂಡು ಅಂಚನೆ ಮೂವಿದ ಬಗ್ಗೆ ಜನಕುಲ್ ದಾದ ಪನ್ಪಿರು ಮೂವಿ ರಿಲೀಸ್ಗೆ ಎಂಚ ಕ್ಷಣಗಣನ ಆರಂಭ ಹೊಂದುಂಡು ಮಾತೆಲ್ಲ ತೂಂದು ಬರ್ಕ ಬಲೆ ಮಲ್ಲ ಬಾಸನೆ ಮಾತೆರ್ನಲ ಆಸನೆ ತುಳುವಪ್ಪೆ ಬಾಸನೆ ಮನದ ತೂಲೆ ಪಂಜಾಬ್ ಸೇರಲೆ ಜೈಕಾರ ಪಾಡಲೆ ಮಾನಾದಿಗೆ ತಿಕ್ಕೊಳೆ ನ್ಯಾಯೋಡೆ ಕೇನಲೆ ಅಬತರ ತರ ತರ ವಂಜಿತರ ಅಬತರ ತರ ತರ ಮಾತೆರ್ನಲ ಅಬತರ ತರ ತರ ವಂಜಿತರ ಅಬತರ ತರ ತರ ಮಾತೆರ್ನಲ ಬೈದಿನ ಗೌಜೀಡ್ ದಿನನೆ ಪೋಪುಜೆ ಕಣ್ಣುದರ ಪೆಲ ಮುಚ್ಚಂದನೆ ಅಲ್ಲಿನ ತೂಪುಂಡೆ ಬಿನ್ನೆರು ಬೈದಿನ ಗೌಜೀಡ್ ದಿನನೆ ಪೋಪುಜೆ ಕಣ್ಣುದರ ಪೆಲ ಮುಚ್ಚಂದನೆ ಅಲ್ಲಿನ ತೂಪುಂಡೆ ತಾಜೀದ ಕನ್ನೋಟ ಸೋಜಿಗ ರಂಪಾಟ ಎಣ್ಣೆಜಿದ ಕಂಡೋಡು ನವಿಲಂಜಿನಲ್ ತಂದು ಬರ್ಪುನ ಪರ್ಲುತ್ತುಯೇ ಬಿನ್ನಗು ಬಾರಿ ತಮ್ಮನ ಏ ಕತ್ತಲೆ ಕವಿದಿನ ಮೊಗಲ್ದ ಮಾನೋರು ಮಿಂಚಿದ ಸಂಚಾರನ ದಿನ್ನೆರು ಬೈದಿನ ಗೌಜೀಡು ದಿನನೆ ಪೋಪುಜೆ ಕಣ್ಣುದರ ಪೆಲ ಮುಚ್ಚಂದೆನೆ ಅಲೆನ ತೂಪುಂಡೆ ಮಾತಿರೆಗಳ ಸೊಂದ ಒಂದು ಮಾತೆಲ್ಲ ನಿರೀಕ್ಷೆ ಕಾತೊಂದು ಚಿಟ್ಟಿನ ಸಿನಿಮಾ ಮುಳ್ಳಿ ಮೂವೀಸ್ ಬ್ಯಾನರ್ ಆಕ್ಚುಲಿ ಅಮಿಕಾ ಪ್ರೊಡಕ್ಷನ್ ಒಟ್ಟು ಸೇರಿಗಡೆ ನಾನು ಚಿಟ್ಟಿನ ಸಿನಿಮಾ ಅಬತರ ಮಾಧ್ಯಮದ ಒಂದು ಸಿನಿಮಾದ ಉದ್ಘಾಟನೆ ಕಾರ್ಯಕ್ರಮ ಮೂಲ ಒಂದು ಚಿಟ್ಟಿನ ಮಾತ ತುಳು ಚಿತ್ರರಂಗದ ಕಲಾಭಿಮಾನ ಟೈನ್ ಕಲಾವಿದರಿಗೆ ಅಂಚನೆ ಮಾಧ್ಯಮದ ಬಂದಲೇ ಮಾತೆಲ್ಲ ಮೋಕೆಗಳು ಎದುರುಕೊಳ್ಳಲು ಈ ಉದ್ಘಾಟನೆ ಕಾರ್ಯಕ್ರಮ ಶುರು ಮಾಡುವುದಿಲ್ಲ ನಮ್ಮೊಟ್ಟಿಗೆ ಸುಮಾರು ಚಿತ್ರರಂಗದಕ್ಕೂ ಅಥವಾ ಬೇರೆ ಬೇರೆ ಸಮಾಜದ ಸಾಧನವಂತ ಚಿತ್ರ ಸಾಧಕರನ್ನ ಮಟ್ಟುಗಳಿರು ಉದ್ಯಮಿಗಳ ಮಟ್ಟುಗಳಿರು ಕಲಾವಿದರ ಮಟ್ಟುಗಳಿರು ಅದರಲ್ಲಿ ಮಾತಾಡಲ್ಲ ಒಟ್ಟು ಸೇರಾದ ಹೇಳಿದ ದಿನ ಈ ಒಂದು ಕಾರ್ಯಕ್ರಮ ನಮ್ಮ ಉದ್ಘಾಟನೆ ಮಾಡ್ತಿರಲಿಲ್ಲ ಯಾರೇ ಸುರುಗಾದ ನಮ್ಮೊಟ್ಟಿಗೆ ಬೀದರಾದ ಉಪನಚನೆ ವೇದಿಕೆ నుంచి ಎದುರುಕೊಳ್ಳೋದಿಲ್ಲ ಒಂದು ನಮ್ಮ ಬಂಡಾರಿ ಬಿಲ್ಡರ್ಸ್ ಮಾಲಕರ ಶ್ರೀಮಂತ ಲಕ್ಷ್ಮೀಶ್ ಭಂಡಾರಿಗೆ ನಮ್ಮ ಮಟ್ಟುಗಳಿರು ಹರಿವೆ ವೆಲ್ಕಮ್ ಅಂತದಿಲ್ಲ ಅಂಜನೆ ಲಕ್ಷ್ಮೀಶ್ ಭಂಡಾರಿ ನಮ್ಮ ಟುಗಿಲೇರು ಧೈರ್ಯದಾರ ವೇದಿಕೆ ಬರಡು ಅಂಜನೆ ಶ್ರೀಮಂತ ಐವಂಡಿಸೋದು ಸಹ ನಮ್ಮ ಟುಗಿಲೇರೆ ಅಲ್ಲ ಸದ್ದು ಮರಡು ಅಂಜನೆ ಕಿರಣ್ ನಮ್ಮ ಟುಗಿಲೇರೆ ಕಿರಣ್ ಕೊಡಿಕಲ್ ಕಾರ್ಪೊರೇಟರ್ ಕೊಡಿಕಲ್ದ ಅಲ್ಲ ದಿನೇರಾದ ನಮ್ಮೊಟ್ಟಿಗೆ ಕೊಡು ಅಂಜನೆ ಕಿಶೋರ್ ಕೊಟ್ಟಾರು ಕಾರ್ಪೊರೇಟರ್ ತುಳು ಚಿತ್ರ ನಿರ್ಮಾಪಕರ ಕಿಶೋರನ್ನೇ ರಮನ್ ಸೇರೋದು ಅಂಜನೆ ತುಳು
ನಿರ್ಮಾಪಕರು ಶ್ರೀಯುತ ಪ್ರಕಾಶನ್ನೇ ನಮ್ಮೊಟ್ಟಿಗೆ ಜೊತೆಗೆ ತುಂಬರು ಅಂಜನೆ ರಾಕೇಶ್ ಅನ್ನ ಶೆಟ್ರು ನಮ್ಮೊಟ್ಟಿಗೆ ಅಲ್ಲ ಜೊತೆಗೆ ತುಂಬರು ರಾಕೇಶ್ ಅನ್ನ ಶೆಟ್ರು ಅಂಜನೆ ಸುರೇಶ್ ಚಂದ್ರ ಶೆಟ್ರು ನಮ್ಮೊಟ್ಟಿಗೆ ಅಲ್ಲ ಜಗೀದ್ ವೇದಿಕೆ ದಂಚಿಬರಲು SDM ಕಾಲೇಜಿನ ಪ್ರಿನ್ಸಿಪಾಲ್ ದೇವರಾಜ್ ಸರ್ ನಮ್ಮೊಟ್ಟಿಗೆ ವೇದಿಕೆ ಅಲ್ಲ ತುಂಬರು ಅಂಜನೆ ವಿಜಯ್ ಕುಮಾರ್ ಗುಡಿಯಲ್ಲಿ ವಿಜಯನೇ ನಮ್ಮೊಟ್ಟಿಗೆ ತುಳು ಚಿತ್ರ ನಿರ್ಮಾಪಕರು ನಿರ್ದೇಶಕರು ವಿಜಯ್ ಕುಮಾರ್ ಗುಡಿಯಲ್ಲಿ ಬರಲು ಅಂಜನೆ ಸುರೇಶ್ ಚಂದ್ರ ಶೆಟ್ರು ವೇದಿಕೆ ತುಂಬರು ಅಂಜನೆ ಕೇಂದ್ರ ನೇತ ಅಧ್ಯಕ್ಷರ ನೆಚ್ಚಿನ ಶ್ರೀಯುತ ಮೋಹನ್ ಕೊಪ್ಪಳ ಕದ್ರಿ ಅಲ್ಲ ವೇದಿಕೆ ತುಂಬರು ಮೋಹನ್ ಕೊಪ್ಪಳ ಕದ್ರಿ ಅಂಜನೆ ತುಳು ಕನ್ನಡ ಚಿತ್ರ ನಿರ್ಮಾಪಕರ ಆರ್ ಧನರಾಜ್ ನಮ್ಮೊಟ್ಟಿಗೆ ಅಂಜನೆ ಪ್ರಮೋದ್ ಬಳಲ್ಬಾಗ ನಮ್ಮೊಟ್ಟಿಗೆ ಪ್ರಮೋದನ್ನೇ ದುಬ್ಬರಡು ಸಂಜೆ ಸಂತೋಷ್ ಎಲ್ಲ ದುಬ್ಬರಡು ಜೊತೆಗೆ ವಿಶೇಷವಾದ ಈ ಒಂದು ತುಳು ಚಿತ್ರ ಈಗಲೇ ನಿರ್ಮಾಣ ಮಾಡ್ತಿಲ್ಲ ಚಿತ್ತಿನಾರೆ ತುಳು ಚಿತ್ರ ನಿರ್ಮಾಣ ಮಾಡ್ತಿನಾರೆ ಈಗ ಅಬತರ ಸಿನಿಮಾದ ನಿರ್ಮಾಪಕರ ಅನಿಲ್ ಸರ್ ನಮ್ಮೊಟ್ಟಿಗೆ ಅನಿಲನ್ನೇ ದುಬ್ಬರಡು ಅನಿಲನ ಅಂಜನೆ ಆನಂದ್ ಬಂಗೇರ ದಿನೇಶ್ ಶೆಟ್ರ ನಮ್ಮೊಟ್ಟಿಗೆ ದಿನೇಶ್ ಶೆಟ್ರ ನಮ್ಮನ್ನು ಸೇರೋರು ರಚನೆ ಆನಂದ್ ಬಂಗೇರ ಅಲ್ಲ ರಾಜೇಶ್ ಶೆಟ್ರು ಬೆಂಗಳೂರದ ರಾಜೇಶ್ ಶೆಟ್ರ ನಮ್ಮೊಟ್ಟಿಗೆ ಅಲ್ಲ ದುಂಬರಡು ಸುರೇಂದ್ರ ಬಂಗೇರ ನಮ್ಮೊಟ್ಟಿಗೆ ರೆಡಿದ ಅಲ್ಲ ದುಂಬರಡು ರಚನೆ ಅಶ್ವಿತ್ ಕೊಟ್ಟಾರಿ ದುಂಬರಡು ಮನೋಜ್ ದುಂಬರಡು ರಚನೆ ಇವನಿ ಸಿನಿಮಾಗೆ ತುಳು ಚಿತ್ರರಂಗದ ಒಂದು ಯಂಗೆಸ್ಟ್ ನಿರ್ಮಾಪಕ ಪಾತ್ರ ಚಿತ್ರ ಪುನರ್ ನಿಖಿಲ್ ಕೀರ್ತಿ ಸಾಲಿಯನ್ ನಿಖಿಲ್ ಕೀರ್ತಿ ಚಿತ್ರದ ನಿರ್ಮಾಪಕ ರಚನೆ ಸಹ ನಿರ್ಮಾಣ ಮಾಡ್ತಿದ್ದಾರೆ ವಿರಾಜ್ ಚಂದ ಅವರ ಹಕ್ಕುಲ ದಮನ್ ಸೇರೋರು ಅನಿಲನೇ ಬರಡು ಜಗನ್ನಾಥ್ ಶೆಟ್ಟಿ ಬಾಳ ಜಗನ್ನೇ ದೇವಿ ಬರಡು ಜಗನ್ನೇ ಅದೇ ಅನಿಲನ ಸ್ನೇಹಿತರ ನಕ್ಕಳು ದೋಸಿನ ಕುಸುಮರಲ್ಲೇ ಬೇದಿದ್ದಪ್ಪ ಮಾತ್ರ ಎಂಗಳೊಟ್ಟಿಗೆ ಬಿರಿಯಾರಾದ್ರು ಕೊಡುವ ಚಿತ್ತಿನ ಆಶೆ ಇಲ್ಲ ಇದರ ಮಾತೆಲ್ಲ ಇದು ಬರೋದು ಪದ್ದು ಪಕ್ಕ ಟೀಮ್ ದಯವಿಟ್ಟು ಪದ್ದು ಆ್ಯಂಡ್ ಟೀಮ್ ಮಕ್ಕಳು ಬರೋದು ರಚನೆ ಹೋಗಿ ಸಿನಿಮಾದ ಅಭಿನಯ ಮಾಡ್ತಿರೋ ಚಿತ್ರ ಸುಮಾರು ಕಲಾವಿದರ ಮಕ್ಕಳಲ್ಲಿದೆ ಜೊತೆ ತುಳುನಾಡ ಮಾಣಿಕ್ಯ ಅರವಿಂದನೇ ದುಂಬರಡು ರಚನೆ ಜೂಲಿಯಟ್ ಬರುವ ಚಿತ್ರ ಇಂಡಿಯಾ ಸಿನಿಮಾದ ನಿರ್ದೇಶಕರೇ ವಿರಾಟ್ ರಚನೆ ನಿರ್ಮಾಪಕರೇ ಲಿಖಿತ್ ದೊಡ್ಡ ದುಂಬರಡು ಬೀಚ್ ಸ್ಕೂಲ್ ರೆಸ್ಟೋರೆಂಟ್ ವಿಶ್ವನಾಥ್ ದುಂಬರಡು ರಚನೆ ಗುಡಿ ಮೂವೀಸ್ನ ಬ್ಯಾನರ್ದ ಮಾಲಕಿ ರಚನೆ ತುಳು ಚಿತ್ರ ನಿರ್ಮಾಪಕಿ ಶ್ರೀಮತಿ ಶರ್ಮಿಳಾ ಡಿ ಕಾರ್ತಿಕಾಳ ಅಲ್ಲ ನಮಸ್ತೆಗಳು ರಚನೆ ಇವರಿ ಅಬತರ ಸಿನಿಮಾದ ನಾಯಕಿಯಾದ ಅಭಿನಯ ಗಾನ ಭಟ್ ಆಗ ತುಂಬರು ಗಾನ ಭಟ್ ರಚನೆ ಈ ಚಿತ್ರದ ಕಲಾನಾಯಕ ಆದ ಅಭಿನಯ ಮಾಡ್ತಿರೋ ಚಿತ್ರ ಸನಿಲ್ ಗುರು ಆಗ ನಮಸ್ತೆಗಳು ಇದರ ವೇದಿಕೆ ಚಿತ್ರ ಮಾತ್ರ ಅಭಿನಯ ರಚನೆ ಹಿರಿಯ ತುಳು ರಂಗಭೂಮಿ ಹಿರಿಯ ಕಲಾವಿದರು ಶ್ರೀಯುತ ಸದಾಶಿವ ಅಲ್ಲ ತುಂಬರು ರಚನೆ ನಿರ್ಮಾಪಕರೇ ಆಯ್ನ ಚಿತ್ತಿನ ಕಲಾವಿದರ ಚಿತ್ತಿನ ಶ್ರೀಯುತ ಸಾಯಿ ಕೃಷ್ಣ ಗುಡ್ಡ ನಮ್ಮ ಅದೆಲ್ಲ ಹೇಳಿದುಕೊಳ್ಳೋದಿಲ್ಲ ಇದರ ವೇದಿಕೆ ಚಿತ್ರ ಮಾತೆರೆಗಳ ನಮ್ಮ ಮಾಸ್ಟರ್ ಮುಖ ಅರ್ಜುನ ಕಾಪಿ ಮಾಡಬೇಕು ರಜಗಳ ಪೂರ್ಣ ಮಾತೆರೆಲ್ಲ ಎದುಕೊಂಡು ಬರಲಿಕ್ಕೆ ಏನೊಂದಿಲ್ಲ പിന്നീട് ബൈദിന കൗജിട്ട് ദിനനെ പോപ്പുജേ കണ്ണുതര പെലമുച്ചന്തനെ അലിന് തൂപ്പുണ്ടേ താജീദ കണ്ണോട്ട സോജിഗാരംപാಟ എന്നെ ജിത കണ്ടോട് നവിലഞ്ചിനാൽ തന്ന് ബർപ്പുന പർലുത്തുയേ ഡെന്ന ಬಿನ್ನಗ್ ಬಾರಿ ತಮ್ಮನ ಕತ್ತಲೆ ಕವಿದಿನ ಮುಗದ ಮನೋರು ಮಿಂಚಿದ ಸಂಚಾರನ ದಿನ್ನೆರು ಬೈದಿನ ಗೌಜಿಡು ದಿನನೆ ಪೋಪುಜೆ ಕಣ್ಣುದರ ಪೆಲ ಮುಚ್ಚಂದೆನೆ ಅಲೆನೆ ತೂಪುಂಡೆ
ಚಂದ ಮಾಮನ ಬೊಲ್ಪು ತುಲೆ ಅಲೆ ಮೆತ ಬಣ್ಣ ತುಲೆ ಐಸಿರೋದ ಮೊನೆ ತುಲೆ ತೆಲಿಕೆದ ಬಾಲೆ ಚಂದ ಮಾಮನ ಬೊಲ್ಪು ತುಲೆ ಅಲೆ ಮೆತ ಬಣ್ಣ ತುಲೆ ಐಸಿರೋದ ಮೊನೆ ತುಲೆ ತೆಲಿಕೆದ ಬಾಲೆ ಬಾರೊಂದೇ ಜಾರೊಂದೇ ಬತ್ತುಂಡೆ ಎತ್ತುಂಡೆ ಆ ಉಡಲ ಜಾಲಗ ಪೊರ್ಲುದ ತೋಟೋಡು ಅಲ್ಲಿನ ನೈದಿಲೆನೆ ಕಣ್ಣು ಕಟ್ಟಾದೆ ಪಣ್ಣು ಕಣ್ಣು ಹಾಕ್ಯಾಲೆ ಆ ಕಣ್ಣದ ಮಿಂಚಿಗೆ ಬಲ್ಬುದರ ಸೊಗು ಸೋತುದು ಇಂಜಾಯ್ನೆ ತಿನ್ನೆರೆ ಬೈದಿನ ಗೌಜೀಡು ದಿನನೆ ಪೋಪುಜೆ ಕಣ್ಣದರ ಪೆಲ ಮುಚ್ಚಂದೆನೆ ಅಲ್ಲಿನ ತೂಪುಂಡೆ என்ன மனசு மாலொந்துண்டு அலை என்னாலு பந்து மாயோ கோத ஊருடொஞ்சி ஜத்து பத்தி நாலு என்ன மனசு மாலொந்து ಕರ್ನಾಟಕ ರಾಜ್ಯದ ಭಾರತ ದೇಶದಲ್ಲಿ ವಿದೇಶಿ ఇప్పుడు ರಂಗಭೂಮಿ ಕೊಡುತ್ತಿನ ಅಭಿಮಾನಿಗಳು ఒక ನಟರನ್ನು ಮಾಡಿಕೊಳ್ಳಿ ತುಳು ರಂಗಭೂಮಿ ಭಾರಿ ನಿಂತು ಹೋದ್ರು ಬಹುಶಃ ಕನ್ನಡದ ಜಾಸ್ತಿ ತುಳು ಪಿಕ್ಚರ್ ಅಂತರ್ಗತ ಐಕ್ಯರ ಸಂಗೀತ ఒక ಐಕ್ಯರ ಸಂದೇಶ ನಿಜವಾದ ನಮ್ಮ ಮಾತುಗಳ ಒಂದು ಅನುಕರಣೀಯವಾಗಿತ್ತು ತುಳು ಫಿಲ್ಮ್ ಮಾತುಗಳ ಪೂರ್ಣದಿಂದ ಮಾತುಗಳ ಒತ್ತಾಯದ ಒಂದು ಸ್ವಾಗತ ಹೇಗೆ ತುಳು ಮೂವಿ ಏತು ಬರ ಆದ್ಯಂಗಲಿಕ್ಕೆ ರಂಗದ ಜ್ಞಾನದ ವೃದ್ಧಿಯ ಕೊಡಬೇಕ ಇನಿ ತುಳು ರಂಗಭೂಮಿ ಕರ್ನಾಟಕ ರಾಜ್ಯದ ಈತ ಮಲ್ಲ ಮಟ್ಟ ಕನ್ನಡ ಅನೇಕ ತುಳುದ ಕಲಾವಿದರಿಗೆ ಪ್ರಯತ್ನ ಮಲ್ಲಿ ಮಗನ ಪ್ರಯತ್ನದ ಫಲವಾದ ಇನಿ ತುಳು ರಂಗಭೂಮಿ ಯಾನ್ ಆಕ್ಟ್ ಮಾಡ್ಕೊಂಡು ಆಕ್ಟರ್ಸ್ ಎದುರು ಬರೋದಿಲ್ಲ ಮಾತಾಡ್ತಂದ್ರೆ ತೂಪುನ ಜನಕ್ಕಲ್ಲ ಲೈನ್ ಕಟ್ಟ ನೀನು ಯಾನೆ ಇಡೀ ಸಿಟಿ ತಿರ್ಗಿನಾಗ ಹೋಗ್ತಲ್ಲ ಅಬತಾರ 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 ಮಾಡ್ಕೊಳ ಈ ಮೂಮೆಂಟ್ ಪ್ರಾರಂಭ ಆಯ್ತು ಅವು ಸೋಷಿಯಲ್ ಮೀಡಿಯಾ ಮಾತಾಡ್ತಂತೆ ಪ್ರತಿಯೊಬ್ಬರಿಗೆಲ್ಲ ಇನ್ನು ಅಬತಾರ ಮೂವಿಲಿ ಕೂತ್ಕೋಡು ನಿಂತು ನಡನೆ ಬಂದ ಮಾತಿರಲ್ಲ ಪಾತ್ರವನ್ನು ತೋಡು ಮಾಡ್ಕೊಂತಿನ ಸನ್ನಿವೇಶ ಬಯಲಿದೆ ಸರ್ಕಾರದ ಇದನ್ನು ಪ್ರೋತ್ಸಾಹ ಕೊಡುವುದು ಇನ್ನು ಭಾರತದ ಮಾತ್ರ ವಿದೇಶದ ಈ ಫಿಲ್ಮ್ ಭಾರಿ ಮಲ್ಲ ಮಟ್ಟಿದ ಟ್ರೆಜರಿ ಬಾಕ್ಸ್ ಅನ್ನು ಜಿಂಜಿನ ಬರಟೇಜ್ ಮಾಡಿದ್ರೆ ಏನೋ ಒಂದು ಮಲ್ಲ ಅಭಿಲಾಷೆ ಯಾಂಗ ತೂಕ ಇದ್ದೀವಿ ಯಾಂಗ ಇಲ್ಲದ ಬರ್ತದೆ ತೂಕ ಯಾಂಗ ತೂಕ ಇವುಲ ತೂಲೆ ಅಂತ ಬರ್ತಿರೋ ಸಂದೇಶ ಪ್ರತಿಯೊಬ್ಬರಿಗೆ ಕೊಟ್ಟಿದ್ದಾಗ ತುಳು ಭಾಷೆ ಎಂಟನೇ ಪರಿಚಯದಳು ಅವು ಅಧಿಕೃತ ಭಾಷೆ ಆಪುರ ಮುಟ್ಟ ತುಳು ಫಿಲ್ಮ್ ನಮ್ಮ ಪ್ರೋತ್ಸಾಹ ತೂಯ ದಾಂಡ ಆಯ್ಕೆ ನಂಗೆ ನನ್ನೊಂದು ಪ್ರೋತ್ಸಾಹ ಆಪುರ ಮಾಡಿದೆ ಯಾರು ಇನ್ನೊಂದು ಈ ಫಿಲ್ಮ್ ನಿರ್ದೇಶನ ಮಾಡ್ತಿದ್ದೆ ನೀವು ದೊಡ್ಡ ಮಾಡಿದೆ ನಟನೆಗೂ ಕೂಡ ಏನಿನ ಅವಕಾಶ ಕೊಟ್ಟು ಎಡೆಡ್ ಆಕ್ಟರ್ಸ್ ಆಕ್ಟ್ ಬಂದಿದೆ ಈ ಫಿಲ್ಮ್ ನನ್ನಲ್ಲ ಖಂಡಿತವಾಗಿ ಜನಮನ ಕಲಿಸೋಡು ఒక 7 ದಿನ 50 ದಿನ 100 ದಿನ ಅವಳು ಮುಂದಿನ ದಿನಕ್ಕೂ ಪ್ರೇಂಗಳು ಈ ಒಂದು ಏನ ಫಿಲ್ಮ್ ಥಿಯೇಟರ್ಗೆ ಬಿರ ಬರೋದು ಬರ್ತದ ಒಂದು ಆಸೆ ಅಭಿಲಾಷ ವ್ಯಕ್ತಪಡಿಸೋದು ಮಾತ್ರ ಹೋಗೋದು ಅವಶ್ಯಕತೆ మనసు మాట్లాడిಲ್ಲ ఆయన ఈ లెవెల్కి వెళ్తే కానీ సంతోషపడు ನನ್ನ ಅರ್ಜುನ್ ಕಾಪಿ ಗಾರ್ಡ್ ಕೂಡ 5 ನಿಮಿಷ ಕೋರ್ಪೇಟ್ ಬರವತ್ತು ಇಟ್ಕೊಂಡು ಅರ್ಜುನ್ ಕಾಪಿ ಗಾರ್ಡ್ ಎಲ್ಲ 5 ವರ್ಷ ದುಡಿತಾ 5 ವರ್ಷದ ಬೇರೆ ಕಾರ್ಯಕ್ರಮಕ್ಕೂ ಅಲ್ಲಿ ನಿರ್ದೇಶನ ಮಾಡಿದ ಕಾರ್ಯಕ್ರಮ ಮಾಡ್ತಿರೋದು ಪೂರ 100% ಸಕ್ಸಸ್ అంటే ఈ ఫిల్మ్ 100% సక్సెస్ ಆಗಿಬಿಟ್ಟಿಲ್ಲ ಬರವತ್ತು ಇಟ್ಕೊಂಡು ಇವರು ಕಲಿತು ಮಾತ್ರ ಮಾತು ಆಸಕ್ತಿ ಮಧ್ಯೆ ಪಿಕ್ಚರ್ ಸಕ್ಸಸ್ ಮಾಡ್ಕೊಳ್ಳೋ ಅವಕಾಶಗಳು ನಮ್ಮ ಅರ್ಜುನ್ ಕಾಪಿ ಗಾರ್ಡ್ ಕೊಡ್ತೀವಿ ಅವರಿಗೆ ಎರಡು ಮಂದಿ ಕೂಡ ಅದನ್ನು ಮಾತ್ರ ಈಗಾಗಲೇ ಅವರು ಬಂದರೆ ಯಾರು ದೇವರ ಪ್ರಾರ್ಥನೆ ಮಾಡ್ತಾರೆ ಅರ್ಜುನ್ ಕಾಪಿ ನಿರ್ದೇಶನ ಅಬತರ ಈ ಚಿತ್ರವನ್ನು ಅರ್ಜುನ ಪ್ರತಿ ಚಿತ್ರದಲ್ಲಿ ಮಾಡಿಸಿದ ಈ ಚಿತ್ರವನ್ನು ನಮಸ್ಕಾರ.
ಅಂಚಿನ ಗೈದಿನ ಪೂರ ಗಣ್ಯರೇ ಹಿರಿಯರೇ ಇವರು ಭಾಷೆದ ವಿದೇಶದಲ್ಲಿ ಬಂದಿದ್ದ ಹೆಚ್ಚಿನ ಕಲಾವಿದರೇ ಕಲಾ ಪೋಷಕರೇ ಬಹು ಅಬತರ ಶ್ರೀಮಂತರು ಅಭಿನಯ ಪೂರ ಕಲಾವಿದರೇ ಅಬತರ ತಂಡಗಳು ಹೆಚ್ಚಿನ ಜನ ಪೂರ ತಂತ್ರಜ್ಞರೇ ಮಾದರಿಗಳ ಊರಂದಿನ ಸ್ಟೋರಿಯನ್ನು ಇನ್ನೂ 8 ಪಾತ್ರಗಳಿಂದ ನನ್ನ ಸಿನಿಮಾ ಪಾತ್ರಗಳು 8 ಪಾತ್ರಗಳು ನನ್ನ ಸಿನಿಮಾ ಪಾತ್ರಗಳು ಸಿನಿಮಾದ ಬಗ್ಗೆ ಇದು ತುಂಬ 5 ಪಾತ್ರಗಳು ಸಿನಿಮಾ ಕೆಲವು ವರ್ಷಗಳಿಂದ ಅನಾಥಾಶ್ರಮದ ಜೋಡಣೆ ಮತ್ತು ಜೊತೆ ಒಂದು 1200 ಜೋಡು ಧರ್ಮಾರ್ಥವಾದ ತೋರು ಅಟ್ಲೆಗಳು ಬರ್ತದೆ ಸರಿ ಮತ್ತು ಅಜಪಾದೆ ಅಟ್ಲೆಗಳು ಆಶ್ರಮವು ಕೊಡ್ತಿನ ರಕ್ತದಿನಕ್ಕೂ ಆ ಕಾರ್ಯವು ಉಡುಪಿ ಉಭಯ ಜಿಲ್ಲೆಯಲ್ಲಿ ಮುಂದೆ ಬಹುಶಃ ಇದು ಪ್ರಥಮ ಬಾರಿ ಚಿತ್ರರಂಗಗಳು ಆಯ್ದ ಒಂದು ಬದಲಾವಣೆ ಆ ಪಕ್ಷದಲ್ಲಿ ಗೋವಾ ಎಂಟರ್ಟೈನ್ಮೆಂಟ್ ಇದ್ದು ಕೇವಲ ಆ ಸಿನಿಮಾ ಉಭಯ ಬಂದಾಗ ಎಷ್ಟು ಖುಷಿ ಅನ್ಕೊಂಡ ಎಂದರೆ ಈ ತಂಡ ಹೇಳ್ತಾರೆ ಅಪ್ಪನ ಮೂರಲ್ಲಿ ದೇವರಂತಿಲ್ಲ ಅಂತ ಒಂದು ಸುರುಳಿಯನ್ನು ನಾನು ಸಿನಿಮಾ ಅಂತ ಕೊಡ್ತೀನಿ ಜೋಕುಲು ಬಂದ ದೇವರು ಭಾಳ ಯಶಸ್ವಿ ಅದು ಪ್ರದರ್ಶನ ಮಾಡೋದು ಕೈದಿನ ಮಾತಾಡಿಲ್ಲ ಪೂರ್ವದ ಹೋರಾಟದಿಂದ ನಮ್ಮ ಟೈಮ್ ಮಾಡಿ ನಮ್ಮ ಸಿನಿಮಾ ಕೊಟ್ಟಿದ್ದೀನಿ ನಾನು ಅನಾಥಾಶ್ರಮದ ಕೋಟೆ ಹೊಸ ವಿಷಯ ಮಾತಾಡ್ತಾರೆ ಮಾತಾಡೋದಂತೆ ಸೆಪರೇಟ್ ಬಂದಿರೋದು ಪ್ರಮೋಷನ್ ಪೂರ ಒಂದು ರಾಷ್ಟ್ರ ಕರೆದು ವಿಶೇಷ ಅಂದರೆ ಅದೇ ಫೋಟೋ ಹಾಕಿ ಅಲ್ಲಿ ತುಳುನಾಡ ಮಾತೆಲ್ಲ ಅಬತರ ಈ ಡೈರೆಕ್ಟರ್ನ ಹಂಪಿ ಮಲ್ಲ ಡೈರೆಕ್ಟರ್ ಆತಂದೊಡ್ಡಿ ಕನ್ನಡ ಏನೇ ಬಂದಾನೆ ಪಂಚಾಯತ್ ದೇವದಾಸ್ ಕಾಪಿನಾಡು ಎತ್ತು ರಂಗಭೂಮಿ ಚಂದ್ರಿಕೆ ಅಬಕಾರ ಕಟ್ಟಿದೆ ಹಿಂಗೆ ಅರ್ಥ ಕಾಪಿನಾಡು ಅಬಕಾರ ಕೊಡ್ಬೇಕು ಒಂದು 8 ಪುಸ್ತಕದಿಂದ ಭೂಮಿ ತೆಗೆದಿದೆ ಅವನ ಪೂರ್ಣ ಬೆಂಕಿ ಬರಬೇಕು ಈ ಸಾಕ್ಷಿ ఎందుకంటే ಆ ಟೀಮ್ ವರ್ಕ್ ಅಂಚೊಂದು ಇತ್ತಲ್ಲ ಆ ಟೀಮ್ ವರ್ಕ್ ಪ್ರತಿಯೊಬ್ಬರಿಲ್ಲ ಈ ಅಬಕಾರ ಮುಖ್ಯಮಂತ್ರಿ ದೇವರಿಗೆ ಅವನು ಪುಣ್ಯವು ಮಾಲಿನ ಬೆತ್ತರವನ್ನೇ ಒಂದು ಮೂವಿ ರಿಲೀಸ್ ಆಗಲಿಲ್ಲ ಆತ ತಾಳ್ಮೇಲೆ ಕೆಲಸ ಮಾಡ್ತಿದ್ದರೆ ಅಂತ ಅಬಕಾರ ಗೆಲ್ಲೋಣ ನಾಡ ನಿಂತು ಏನು ಕಾರಣಕರ್ತರ ಅವರೊಂದು ಗಂಡ ವೀಕ್ಷಕರು ಈ ವೀಕ್ಷಕರು ಮಾತ್ರ ಸಪೋರ್ಟ್ ಮಾಡ್ತಿರೋದು ಮಾತ್ರ ಮೂವಿ ಗೆಲ್ಲೋದಂತಂದ್ರೆ ಹೋಗ ಸಾಧ್ಯತೆ ಅಂತ ಪತ್ರಿಕಾ ಮಾಧ್ಯಮದಲ್ಲಿ ಅವಳು ವೀಕ್ಷಕರು ಅವಳು ಪ್ರತಿಯೊಬ್ಬರಿಲ್ಲ ಅಬಕಾರ ಮೂವಿ ಸಪೋರ್ಟ್ ಮಾಡ್ತೀನಿ ನಾನು ಇವತ್ತು ಗೆಲ್ಲಲು ನನ್ನ ಪಾತ್ರ ಮುಗಿದು ಯಾವುದು ಅರ್ಜುನ ಪ್ರಥಮ ನಿರ್ದೇಶನ ಅರ್ಜುನ ಮಸ್ತ್ ಚಿತ್ರ ಓದ್ತಿದ್ದೀರ ಭಾರಿ ಆಗ ಪಾಪ ಕೈ ಕೊಟ್ಟು ಈ ಚಿತ್ರವನ್ನು ಗೆಲ್ಲಬಲ್ಲ ಥ್ಯಾಂಕ್ ಯು Malabar opportunity to take first of all thanks to enter grand entry into the first curriculum. Actually, the first curriculum ke pura course lessons matter the bargaining ticket. ಈ ಮೂವಿ ಮಸ್ತ್ ಶೋ ಉಂಟು ಕಾಮಿಡಿ ಉಂಟು ಎಂಟರ್ಟೈನ್ಮೆಂಟ್ ಉಂಟು ಮಾತ್ರ ಎಲಿಮೆಂಟ್ಸ್ ಉಂಟು ಇದು ಎಟ್ ಎಂಜಾಯ್ಮೆಂಟ್ ನಂಗೆ ಕಾನ್ಫಿಡೆನ್ಸ್ ಉಂಟು ಸೊ ಮೂವಿ ಸ್ಟಾರ್ಟ್ ಆದಾಗ ಇದು ಮಾತ್ರ ಸ್ಟ್ರೆಸ್ ಟೆನ್ಷನ್ ಕೂಡ ಬರುತ್ತೆ ಮೂವಿ ಎಂಜಾಯ್ ಮಾಡ್ತೀವಿ ചെയ്യുന്നത് ಥ್ಯಾಂಕ್ ಯು ಸೋ ಮಚ್ ಇದು ಸಪೋರ್ಟ್ ಪ್ರೀತಿ ಅಂದ್ಬಿಟ್ಟು ಥ್ಯಾಂಕ್ ಯು
ಬೈದಿನ ಮಾತ್ರ ನನ್ನ ಮುಖ್ಯದ ಹಿರಿಯಗಳಿಗೆ ಸರ್ವಪ್ರಕಾರವು ಧನ್ಯವಾದಗಳನ್ನು ತಗೊಂಡ ಮೂಕಿನಿಂದ ಬೈದರು ನಮಗೆ ಏನು ಸಾರಿ ಜಾಗ ಅಂತ ಕಮ್ಮಿ ನಾವು ಮಾತ್ರ ಸಾರಿ ಸರ್ ಹಾಗೆ ಒಂದು ನೆನಪಿಗೆ ಬನ್ನಿ ಬಟ್ ನಾವು ಚೆನ್ನಾಗಿ ಬಂದಿರೋದಾದ್ರೆ ನಮಗೆ ಜಾಸ್ತಿ ದಾವಖಾನೆ ಹೋಗ್ತೀವಿ ಅವನ್ನೆಲ್ಲ ಸಿನಿಮಾ ವಿಶೇಷ ರೀತಿಯಲ್ಲಿ ಅವತಾರ ಕಟ್ಟಲು ಒಂದು ಆಸಕ್ತಿ ಮಾಡಿದ ಸಿನಿಮಾ ಮತ್ತು ನಮ್ಮ ಹಿರಿಯಕ್ಕೂ ಮಾನಸರೆಲ್ಲ ಕುರುಗಳು ಐದು ಅಭಿನಯ ಮಾಡಿದ್ರು ಈ ಸಿನಿಮಾದಲ್ಲಿ ಎಲ್ಲರೂ ಕೂಡ ಇಲ್ಲೂ ಮತ್ತು ಸಹಕಾರಿ ಕೊಡ್ತಾರೆ ರಾಜ್ಯ ಜಿಲ್ಲೆಗೂ ಕೋಡಗ ಇರಲಿಲ್ಲ ಅನಾಥಾಶ್ರಮದ ದೇವರಲ್ಲಿ ಅನಾಥಾಶ್ರಮದ ಯುವಕರು ಬಂದಿದ್ದು ಎಂಬುದು ದೇವರಲ್ಲಿ 1,000 ದೇವರಲ್ಲಿ ಸಿನಿಮಾ ಹಾಕಿದ್ರು ಅಮ್ಮನ ಖುಷಿ ಬೋಟಿಗೆ ಸಿನಿಮಾದಲ್ಲಿ ಖುಷಿಯಾಗಿದ್ದಾರೆ ಸೊ ಈ ಮೂಲಕ ಎಲ್ಲ ನಿರ್ಮಾಪಕರು ನದೀನ್ ಸಾಯನ್ ಅಂಜನೆ ವಿರಾಜ್ ಸರ್ ಅಂಜನೆ ಅದರ ಪೂರ ಸಿನಿಮಾಗಳಿಗೆ ಧನ್ಯವಾದ ಅವಕಾಶ ಸಿನಿಮಾ ನಿರ್ಮಾಣ ಮಾಡಿದ್ದು ಅಂಜನೆಯನ್ನು ಎಲ್ಲ ರೀತಿ ಮಾತುಗಳ ಪೂಜೆ ಪಂಡಿತ ತೀವ್ರ ಪ್ರತಿ ಊರಿನ ಅಬತರ ಸಿನಿಮಾ ನಮ್ಮ ಸಿನಿಮಾ ಬೆಂಗಳೂರು ಅಂದರೆ ಕೊಡೋಣ ಅಬತರ ಸಿನಿಮಾ ಮಾತೆಲ್ಲ ಸಿಗಿದೆ ಎಲ್ಲರಿಗೆ ಪ್ರೋತ್ಸಾಹ ಮಾಡ್ತಾರೆ ಅಂತ ಥ್ಯಾಂಕ್ ಯು. ಮಾಮಲ್ಲ ಬಾಸನೆ ಮಾತೆರ್ನಲ ಆಸನೆ ತುಳುವಪ್ಪೆ ಬಾಸನೆ ಮನದ ತೂಲೆ ವಂಜಾದ ಸೇರಲೆ ಜೈಕಾರ ಪಾಡಲೆ ಅಬ್ಬಾ ಯಾನಂತೂ ಮಸ್ತ್ ದಿನದಿಂಚಿ ಕಾತೊಂದಿತ್ತಿನ ಅಬತರ ಮೂವಿನ್ ತೂದು ಬತ್ತೆ ಯಾನ್ ಮಾತ್ರ ಇಡೀ ಥಿಯೇಟರ್ ತೆಲಿಕೆದ ಕಡಲು ಮುರ್ಕುದಿತ್ತಂಡು ತೆಲಿಕೆದ ಬುಳ್ಳಿ ಡಾಕ್ಟರ್ ದೇವದಾಸ್ ಕಾಪಿಕಡ್ ಸರ್ನ ಕತೆ ಚಿತ್ರಕಥೆ ಸಂಭಾಷಣೆ ಸಾಹಿತ್ಯ ಅಂಚನೆ ಅರ್ಜುನ್ ಕಾಪಿಕಡ್ ಸರ್ನ ನಿರ್ದೇಶನ ಅಂಚನೆ ನಟನಡು ಬತ್ತಿನ ಮೂವಿ ಪಂದಾನಗ ಸೊ ಖಂಡಿತ ನಿಕ್ಲೆಗ್ ತೆಲಿಕೆಗೂ ವಾ ಕೊರತೆಲ ಇಪ್ಪುಜಿ ಹಾಸ್ಯ ದಿಗ್ಗಜರು ಮಾತೆರ್ಲ ಕೂಡ್ದು ಬತ್ತಿನೊಂಜಿ ಹಾಸ್ಯ ಬಾರಿ ಶೋಕಾದು ಮೂಡಿ ಬೈದಂಡು ಸೊ ಬಲೆ ಅಂಚಂಡ ಜನಕುಲ್ ದಾದ ಪನ್ಪೇರಿ ಯಾನೆ ಪಂಡ ಎಂಚ ಜನಕುಲ್ ದಾದ ಪನ್ಪೇರಿ ಪಂದು ತೂ ಒಂದು ಬರ್ಕ ವಂಜಿತರ ಅಬತರ ತರ ತರ ಮಾತೆರ್ನಲ ಅಬತರ ತರ ತರ ವಂಜಿತರ ಅಬತರ ತರ ತರ ಮಾತೆರ್ನಲ ಅಬತರ ಸೂಪರ್ 100 ಡೇಸ್ ಕಾಮಿಡಿ ಒಳ್ಳೇದು ಚಂದ ಇದೆ ಸೂಪರ್ ಸೂಪರ್ ಕಾಮಿಡಿ ಸೂಪರ್ ಕಾಮಿಡಿ ಮೇಡಮ್ ಪೂರಲ್ಲ ಎಡ್ಡೆನೆ ಶೋಕೆ ಎಡ್ಡೆನೆ ಸೂಪರ್ ಮೂವಿ ಎಡ್ಡೆ ಕಾನ್ಸೆಪ್ಟ್ ಆಸಮ್ ಶೋಕಿತ್ತನ್ ಸೂಪರ್ ಮೂವಿ ಎಂಟೆ ಕಾಮಿಡಿ ಥ್ರಿಲ್ಲರ್ ಇತ್ತು ಭಾರಿ ಶೋಕದ ಪಿಕ್ಚರ್ ಸೂಪರ್ ಫಿಲ್ಮ್ ಸೂಪರ್ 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 ಬಾರ್ ಶೋಕ ಸೂಪರ್ ಬಾರ್ ಶೋಕ ಅಬತಾರ ಬರಡು ಒಂದು ಮಾತ ಬರಡು ಬಾರ್ ಶೋಕ ಅಬತರ ಪಿಕ್ಚರ್ ಭಾರಿ ಸೂಪರ್ ಫಿಲ್ಮ್ ಭಾರಿ ಎಡ್ಡೆ ಕಾಮಿಡಿ ಮಲ್ದಿರಿ ಭಾರಿ ಅಬತರ ಸೂಪರ್ ಭಾರಿ ಪೂರೇನ ಪ್ರತಿ ಆ್ಯಕ್ಟರ್ ನಕ್ಲನ್ನ ಅಬತಾರ ಭಾರಿ ಜೋಡಿತ್ತು ನಾನೆಲ್ಲ ನಮ್ಮ ಇಡೀ ತುಳುವೇರು ಪೂರ ಮಸ್ತ್ ಜನ ಬತ್ತು ತೂದು ಅವೇನು ಮಸ್ತ್ ಐಕ್ ಆ ಫಿಲ್ಮ್ಗೆ ಅಬತರ ಫಿಲ್ಮ್ಗೆ ಸಪೋರ್ಟ್ ಕೊರೋಡು ಬಂದೆ ಅನ್ನೋ ಒಂಜಿ ರೆಡ್ ಪಾತ್ರ. ಥ್ಯಾಂಕ್ ಯು ಸರ್. ಮೂವಿ ಸೂಪರ್ ಸೂಪರ್ ಮೂವಿ ಪಂಪಿನ ದಾಲೇಜಿ ಸೂಪರ್ ಅಂತ ಕೊಡ್ತೇವೆ ಫುಲ್ ಕಾಮಿಡಿ ಕ್ಲೈಮ್ಯಾಕ್ಸ್ ಎಲ್ಲ ಡಿಫ್ರೆಂಟ್ ಅದು ಕೊಡ್ತೇವೆ ಅಂಡ್ ಎಡ್ಡೆ ಮೂವಿ ತೂವಲ್ಲಿ ಹೈ ಎಂದು ಕಾಮಿಡಿ ಬಾರಿ ಮೂರು ಮಲ್ತೇವೆ ಎಡ್ಡೆ ಅದು ನಾನು ಕಾಮಿಡಿ ಕಂಪ್ಲೀಟ್ ಕಾಮಿಡಿ ಇಷ್ಟ ಅಂತ ಮಾತೇನಲ್ಲ ಆ್ಯಕ್ಟಿಂಗ್ ಖುಷಿ ಆಯ್ತು ಕಾಮಿಡಿ ಸೂಪರ್ ಸೂಪರ್ ಹೆಂಗ್ ಫೈಟಿಂಗ್ ಸೀನ್ ಮತ್ತು ಕಾಮಿಡಿ ಸೀನ್ ಸೂಪರ್ ಬಾರಿ ಜಾಲಿ ಆಯ್ತು ಫುಲ್ ಸೂಪರ್ ಆಯ್ತು ಮೂವಿ ಎಡ್ಡೆತ್ತು ಬಾರಿ ಎಡ್ಡೆತ್ತು ಮಸ್ತ್ ಶೋಕ ಆಯ್ತು ಎಡ್ಡೆ ಉಂಟು ತೋಲಿ ನಡೆ ತೋಲಿ ಶೋಕ ಆಯ್ತು ಸೂಪರ್ ಮೂವಿ ಎಡ್ಡೆ ಶೋಕ
ಮೂವಿ ಫನ್ನಿ ಸೂಪರ್ ಸೂಪರ್ ಇತ್ತಲ್ಲ ಏನಾದ್ರು ಬಂದು ಸೂಪರ್ ಇತ್ತು ಮೂವಿ ಶೋಕ್ ಆತನು ಮೇಡಮ್ ಮಾತಾ ತುಳು ಕಲಾವಿದರಿಗೆಲ್ಲ ಮಸ್ತ್ ಧನ್ಯವಾದ ಅರ್ಪಿಸ್ತಾನಲ್ಲೇ ಮಸ್ತ್ ಖುಷಿ ಅಂದು ಸಕ್ಸಸ್ ಮೇಡಮ್ ಫುಲ್ ಎಡ್ಡೆ ಆತನು ಸೂಪರ್ ಬಲಿಪನ್ ಸರ್ ಮೇಡಮ್ ಕಂಡು ಅಬತರ ಜೋರುಂಡು ಮೇಡಮ್ ನಮಸ್ತೆ ನಮ್ಮೊಟ್ಟಿಗೆ ವಿಜಯ್ ಕುಮಾರ್ ಕೊಡಿಯಲ್ ವೈಲ್ ಸರ್ ಅಲ್ಲೇ ಸೊ ಒಂಬೇರದಾದ ಮುಗಿದ ಬಗ್ಗೆ ಪಾತೇರ್ವೆ ಬಂದು ತೋರ್ಬರ್ಕ ಸರ್ ಇರೆಗೆ ಎಂಚಾಣ ಸರ್ ಮೂವಿ ಅರ್ಜುನ್ ಫಸ್ಟ್ ಡೈರೆಕ್ಷನ್ ಸಕ್ಸಸ್ ಆತಾರೆ ಅಷ್ಟಮಿ ಚೌತಿಗೆ ಒಂದು ಎಡ್ಡೆ ಗಿಫ್ಟ್ ಕಾಪಿಗಾಡ್ ಟೀಮ್ ಥ್ಯಾಂಕ್ ಯು ಸರ್ 100 ಡೇಸ್ ಪಕ್ಕ ಎಡ್ಡೆ ಆಯ್ತಾನೆ ಎಕ್ಸ್ಪೆಕ್ಟ್ ಮಂತ್ರಿ ಅದು ಡಬಲ್ ಇತ್ತು ಡಬಲ್ ಇತ್ತು ಅಂಚನೆ ಏಕ್ಲೆ ಅರ್ಜುನ್ ಕಾಟ್ಪೀರ್ ಸರ್ ಆ್ಯಕ್ಷನ್ ಆ್ಯಕ್ಟಿಂಗ್ ಫುಲ್ ಸೂಪರ್ ಬೇಕು ಅರವಿಂದ್ ಬೌಲರ್ ಸೂಪರ್ ಶೋಕಿತ್ತು ಟ್ವಿಸ್ಟ್ ಒಂದು ಎಡ್ಡೆ ಇತ್ತು ಲಾಸ್ಟ್ ಸಾಂಗ್ ನೆಕ್ಸ್ಟ್ ಲೆವೆಲ್ ಅದೇ ಅರ್ಜುನನ ವಾಯ್ಸ್ ಎಡ್ಡೆ ವೈಸ್ ಫ್ಯಾಮಿಲಿ ಎಂಟರ್ಟೈನರ್ ಇಟ್ಸ್ ಅ ಕಂಪ್ಲೀಟ್ ಪ್ಯಾಕೇಜ್ ನೈಸ್ ಮೂವಿ ವಿನ್ನರ್ ಬೈದಿನ ಭಾರಿ ಖುಷಿ ಆನಿಗೆ ಅರ್ಜುನ ವಾಯ್ಸ್ ಮಸ್ತ್ ಭಾರಿ ಪೊರ್ಲುಡ್ ಬೈದಿನ ಆ ಸಾಂಗ್ನ ಟ್ರೈ ಮಲ್ಬೋದೆ ವಿನ್ನರ್ ಬೈದಿನ ಗೌಜೀಡು ದಿನ ತೋಜುಜೆ ಅಲನ ಪ್ರೀತಿನ ಭಾರಿ ಶೋಕುಡ ಆ ಹಮ್ಮಿಂಗ್ ವಾಯ್ಸ್ ಉಂಡತ್ತೆ ಇಡೀ ಮೂವಿದ ಒಂದು US P ಇಂದ ಬರಲಿ ರಿಯಲಿ ನೈಸ್ ಮೂವಿ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೂಪರ್ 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 ಮೂವಿ ಸರ್ ಮೂವಿ ಎಂಚಿನ ಇಷ್ಟ ಕಾಮಿಡಿ ಕಾಮಿಡಿ ಸೂಪರ್ ಫುಲ್ ಕಾಮಿಡಿ ಎಡ್ಡೆಂಡು ನವೀನನ್ನೇ ಬೌಲರ್ ಬೊಕ್ಕ ಪೂರೆಲ್ಲ ಕಾಪಿಗಡದಪ್ಪು ಮಾಷಾದಪ್ಪು ಭೋಜರಾಜ ಮಂಜೂರದಪ್ಪು ಪೂರ ಆಲ್ ಓವರ್ ಕಾಮಿಡಿ ಎಡ್ಡೆಂಡು ಎಡ್ಡೆ ಟೈಮಿಂಗ್ ಎಡ್ಡೆ ಮೂವಿ ಸ್ಲೋ ಪೋಯಿ ಲೆಕ್ಕ ಚೂರು ಅನಿಸಲ್ಲ ಬಟ್ ಮೂವಿ ಸೂಪರ್ ಉಂಡು ಮಸ್ತ್ ಎಡ್ಡೆಂಡು ಪೂರೆಲ್ಲ ತೋಲಿ ಎಡ್ಡೆ ಕಾಮಿಡಿ ಎಡ್ಡೆ ಥ್ಯಾಂಕ್ ಯು ಸರ್ ಮೂವಿ ಎಂಚ ಸೂಪರ್ ಫ್ಯಾಮಿಲಿ ಓರಿಯೆಂಟೆಡ್ ಮಕ್ಕ ಬಾರಿ ಒಂಜಿ ಎಡ್ಡೆ ಪಿಕ್ಚರ್ ಮಕ್ಕ ಕಾಮಿಡಿ ಇಲ್ಲ ಮಕ್ಕ ಹ್ಯಾಪಿ ಎಂಡಿಂಗ್ ಫ್ಯಾಮಿಲಿ ಬೈದೇರಾ ಫ್ಯಾಮಿಲಿ ಬೈಜೇರಿ ಲೆತ್ತಂಬರ್ ಓಕೆ ವೆರಿ ನೈಸ್ ಅರ್ಜುನ್ ಕಾಪಿಗಾಡ್ನ ಫಸ್ಟ್ ಡೈರೆಕ್ಷನ್ ಬರಲಾಯ್ತು ವಿತ್ ಫ್ಯಾಮಿಲಿ ವೆಲ್ಕಮ್ ಮೂವಿ ವಾಸ್ ವೆರಿ ನೈಸ್ ಮಸ್ತ್ ಎಡ್ಡ ಅಂಡ್ ಇಟ್ ಸಸ್ಪೆನ್ಸ್ ಮಿಸ್ಟ್ರಿ ಇತ್ತು ಕಾಮಿಡಿ ಇತ್ತು ಟ್ವಿಸ್ಟ್ ಇತ್ತು ಆಕ್ಷನ್ಸ್ ಇನ್ ಎವ್ರಿಥಿಂಗ್ ಇಸ್ ವೆರಿ ನೈಸ್ ಫುಲ್ 2.5 ಮೂವೀಸ್ ಫುಲ್ ಮಸ್ತ್ ಗ್ರೂಪ್ ಒಂದು ಬೈದಿತ್ತ ನಮ್ಮ ಮಾತ ಮಸ್ತ್ ಖುಷಿ ಆತ ನಮಗ ಅಬತರ ಫನಿ ಆಲ್ರೈಟ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಕಾಮಿಡಿ ಫನ್ನಿ ಆದಿತ್ತು ನೈಸ್ ಸೂಪರ್ ಎಡೆ ಅಶೋಕ ಮಾತೆಲ್ಲ ಬಲೆ ಒಂಜೆ ಉಂಟು ಫ್ಯಾಮಿಲಿ ಎಂಟು ಅರ್ಜುನ್ ಸರ್ನ ಫಸ್ಟ್ ಡೈರೆಕ್ಷನ್ ಮೂವಿ ಸೊ ಏನ್ ಚೇತಂಡೆ ಫೀಲ್ ಎಂಚ ಎಡ್ಡು ಕಾಮಿಡಿ ಮಾತೆಲ್ಲ ಬತ್ತಿತ್ತು ಮಾತೆಲ್ಲ ರಿಕ್ವೆಸ್ಟ್ ಒಂಜಿ ಮಾತೆಲ್ಲ ಬತ್ತಿತ್ತು ನಮಕ್ ಬೋರ್ಡೈನೆಲ್ಲ ಕಾಮಿಡಿ ಥ್ಯಾಂಕ್ ಯು ಸೂಪರ್ ಆತನ ಮೂವಿ ಎಡ್ಡೆ ಆತನು ಮಸ್ತ್ ಫನಿ ಇತ್ತನು ಫ್ಯಾಮಿಲಿ ಉಪ್ಪು ನಂಚಿನ ಮೂವಿ ಭಾರಿ ಎಂಜಾಯ್ ಬಂದಿಕ ಸೂಪರ್ ಎಡ್ಡೆ ಅಬತರ ಫನ್ನಿ ಕಾಮಿಡಿ ಥ್ಯಾಂಕ್ ಯು ತುಂಬ ಚೆನ್ನಾಗಿತ್ತು ಅಗೈನ್ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಆಯ್ಬೇಕು ಒಂಜಿ ಎಡ್ಡೆ ಮೂವಿ ಬನ್ನಲಿದ್ದು ಅವತಾರ ಜೋರ ಇತ್ತು ಮಸ್ತ್ ಇತ್ತು ಮಸ್ತ್ ಪಿನ್ನಿಡು ಬೈದಿನ ಗೌಜೀಡು ದಿನನೆ ತೂಜೆ ಓಕೆ ಥ್ಯಾಂಕ್ ಯು ಓಕೆ ರೀಲ್ಸ್ ಮಾಡ್ತಾರೆ ಓಕೆ ಸರ್ ಮೂವಿ ಮಸ್ತ್ ಶೋಕ ಆತಂಡ ಫಸ್ಟ್ ಆಫ್ ಆಲ್ 4 ಜನ ಕಾಮಿಡಿ ಆರ್ಟಿಸ್ಟ್ ನಕ್ಲೇನು ನಮ್ಮ ತುಳುನಾಡದ ಹಾಸ್ಯ ದಿಗ್ಗಜರ ನಿಂಕಲು ಕೊಡುವರ ಒಂಜಿ ಸಿನಿಮಾ ಆಡ್ತು ಒಂದಲ್ಲ ಹೊಸತನದ ಕಾಮಿಡಿ ಆಯ್ತೊಟ್ಟಿಗೆ ಒಂಜಿ ಎಡ್ಡೆ ಸ್ಟೋರಿ ಲವ್ ಸ್ಟೋರಿ ಫೈಟ್ ಉಂಡು ಮಾತು ಭಾರಿ ಖುಷಿ ಉಂಟು ಟೋಟಲ್ ಒಂಜಿ ಮಸ್ತ್ ಪೊರ್ಲುದ ಒಂಜಿ ಮೂವಿ ತುಳುನಾಡಿಗೆ ದಿಕ್ಕ ಸಿಂಗರ್ ಅಂದಿಕೆ ಎಂಡೆ ಸೊ ಸಾಂಗ್ ಪನೋಲಿಯಾ ಬಿನ್ನೆರ್ ಬೈ ಚಂದ ಮಾಮನ ಬುಲ್ಪು ತೂಲೆ ಆಲೆ ಮೈತ ಬಣ್ಣ ತೂಲೆ ಐಸಿರೋದ ಮೋನೆ ತೂಲೆ ತೆಲಿಕೆದ ಬಾಲೆ ಥ್ಯಾಂಕ್ ಯು ಎಂಜಾಯ್ ಮಾಡ್ತಾರೆ ಥಿಯೇಟರ್ ಮಸ್ತ್ ಅಂದ್ ತುಳು ಒಂಜಿ ಕಾಮಿಡಿ ಬಂದಾಗ ನಿಂಕ್ಲೆ ಖುಷಿ ಆಪ್ ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆದ ಕಾಮಿಡಿ ನಮ್ಮ ತುಯ್ಯರ ಕಾತೊಂದು ಅಂಚೆ ಈ ಸಿನಿಮಾಡು ಪರ್ಟಿಕ್ಯುಲರ್ ಅದು ಮಸ್ತ್ ಹೊಸತನದ ಕಾಮಿಡಿ ಉಂಟು ನ್ಯಾಚುರಲ್ ಆದುಂಡು ಅವೇನು ಎಂಜಾಯ್ ಮಾಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ಕಾಮಿಡಿ ಥ್ಯಾಂಕ್ ಯು ಸೋ ಮಚ್ ಅಮೇಝಿಂಗ್ ಮೂವಿ ನಮ್ಮ ಏಪಲ್ ಅರ್ಜುನ್ನ ಫ್ಯಾನ್ ಒಂಜಿಲ ಮೂವಿ ಬಿಡ್ತಿದ್ದ ಅರ್ಜುನ್ನ ಬಟ್ ದೆನ್ ಐ ಹ್ಯಾವ್ ಟು ಕಾಂಪ್ಲಿಮೆಂಟ್ ಅರ್ಜುನ್ ಫಾರ್ ಆಲ್ ಇಸ್ ಹಾರ್ಡ್ ವರ್ಕ್ ಇಟ್ಸ್ ಗೋನ್ ಬಿ ಅ ಬಿಗ್ ಸಕ್ಸಸ್ ಆಲ್ ದ ಬೆಸ್ಟ್ ವೆರಿ ಗುಡ್ ಮೂವಿ ಫುಲ್ ಟೀಮ್ ಮಸ್ತ್ ಎಡ್ಡೆ ಟೀಮ್
All the best, Arjun. You're a superstar. Superb. Yeah, he's multi-talented. No doubt and no comments on that. He's excellent. Yes, I want to see him grow in the industry and even further. ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. ಅರ್ಜುನ್ ಕಾಪಿಕರ್ ಸರ್ ಒಂದು ಫಸ್ಟ್ ಡೈರೆಕ್ಷನ್ ಮೂವಿ ಸೊ ಎಂಚಾಂಡಿರಿಗೆ ಥಿಯೇಟರ್ ಕೊಲ್ತು Movie was very good, and throughout the movie we liked the direction and the acting and the suspense and the comedy. Everything was together, so we loved the movie. And all the best to Arjun. ಥ್ಯಾಂಕ್ ಯು ಸೊ ಮಚ್. ಮೂವಿದ ಬಗ್ಗೆ ಅದಾದ ಪಂತ ತುಳು ಬರೋದಿಲ್ಲ, ಕನ್ನಡದಲ್ಲಿ ಹೇಳ್ತೇನೆ, ಬಿಕಾಸ್ ಟೈಟಲ್ಸ್ ತುಂಬ ಚೆನ್ನಾಗಿತ್ತು. ದ ಮೂವಿ ಓವರ್ ಆಲ್ ಇಟ್ಸ್ ವೆರಿ ಗುಡ್ ಇಸ್ ಬಿಕಾಸ್ ಗಾನಾ ಇಸ್ ಲೈಕ್ ಮೈ ಮಾಡೆಲ್. ಐ ಹ್ಯಾವ್ ಲಾಂಚ್ಡ್ ಅ ಲಾಂಗ್ ಬ್ಯಾಕ್. ಐ ಕೇಮ್ ಆಲ್ ದ ವೇ ಟು ವಾಚ್ ದಿಸ್ ಮೂವಿ. ಟೈಟಲ್ ಇದರಿಂದ ಸ್ವಲ್ಪ ಅರ್ಥ ಆಯಿತು, ಬಟ್ ಹಿಲೇರಿಯಸ್ ಮೂವಿ, ಲಾಫ್ ಥ್ರೂ ಔಟ್. I think it's a family watched movie. Everybody should come to the theatre and watch the movie. Very nice movie. I just loved it. ಅರ್ಜುನ್ ಕಾಪಿಕರ್ ಸರ್ ಕೂಡ ಅಷ್ಟೇ ಫಸ್ಟ್ ಟೈಮ್ ಡೈರೆಕ್ಷನ್ ಮಾಡಿದ್ದಾರೆ. ಸೊ ಅವರ ಡೈರೆಕ್ಷನ್ ಬಗ್ಗೆ ಹೇಳೋದಾದ್ರೆ ಅವ್ರ ಡೈರೆಕ್ಷನ್ ತುಂಬ ಚೆನ್ನಾಗಿದೆ. ಅದೇ ಲಾಕ್ಡೌನಲ್ಲಿ ಮಾಡಿದ್ರು ಅಂತ ಹೇಳಿದ್ರು. ಡೈರೆಕ್ಷನ್ ಚೆನ್ನಾಗಿದೆ, ಆ್ಯಕ್ಟಿಂಗ್ ಚೆನ್ನಾಗಿದೆ. ಓವರ್ ಆಲ್ ಮೂವಿ ನೋಡೋಕ್ಕೆ ಹೋದರೆ 10 out of 10 ಕೊಡ್ಬೋದು ಅಂತ ಹೇಳ್ಬೋದು. ಥ್ಯಾಂಕ್ ಯು ಸೊ ಮಚ್ ಮ್ಯಾಮ್. ಮೂವಿ ಹೇಗಿತ್ತು? ಚೆನ್ನಾಗಿತ್ತು. ವಿ ಎಂಜಾಯ್ಡ್, ವಿ ಲಾಫ್ ದ ಎಂಟೈರ್ ಮೂವಿ ಟಿಲ್ ದ ಸ್ಟಾರ್ಟ್ ಟಿಲ್ ದ ಎಂಡ್, and it was more funny and the topic was also nice. We all enjoyed the movie. ಥ್ಯಾಂಕ್ ಯು ಸೊ ಮಚ್ ಮ್ಯಾಮ್. ಮಟ್ಟಿಗೆ ಪಾದಿರೆ ಹೀರೋಯಿನ್ ಅಮ್ಮ ಉಲ್ಲೇರು ಗಾನ ಭಟ್ನ ಅಮ್ಮ ಉಲ್ಲೇರು. ಸೊ ಆರ್ದಾದ ಪನ್ಪೇರು ಮಗಲ ಮೂವಿದ ಬಗ್ಗೆ ಪಂದತಿ ಒಂದು ಬರ್ಕ ಎಸ್ ಮಗಲ ಮೂವಿ ಒಂಜಿ ರಿಲೀಸ್ ಆದಂಡು. ಸೊ ತುಳು ಟು ಫಸ್ಟ್ ಮೂವಿಂದ ಪನೊಲಿ ಗಾನ ಭಟ್ ಮ್ಯಾಮ್ನ. ಸೊ ಮೂವಿದ ಬಗ್ಗೆ ದಾದ ಪನ್ ಭಾರಿ ಲಾಯ್ಕ್ ಆದಂಡು ಪಂಟ ಆಳು ಟೆಸ್ಟ್ ಮಾರ್ ಸಮಯ ಅಂಡತ್ತ ತುಳು ಸಿನಿಮಾ ಫಸ್ಟ್ ಟೈಮ್ ಮಾಡ್ಕೊಣೆ. ಭಾರಿ ಲಾಯ್ಕ್ ಪಾತೀರಿ ಹೇಳಿ ಇಡೀ ಟೀಮ್ ಲಾಯ್ಕ್ ವರ್ಕ್ ಅಂತೇರು. ಮಸ್ತ್ ಖುಷಿ ಅಂಡು ತುಳು ಸಿನಿಮಾ ಮಸ್ತ್ ಎಂಕರೇಜ್ ಬಂತು ಮಾಡ್ತಿರ್ಲೆ ಹ್ಯಾಪಿ ಆಯ್ತು. ಉಳ್ಳ ಮಸ್ತ್ ಎಂಜಾಯ್ ಬಂತು. ಮೂವಿ ತುಂಬ ಚೆನ್ನಾಗಿತ್ತು, ಮಸ್ತ್ ಎಂಜಾಯ್ ಮಾಡಿದ್ವಿ. ಒಳ್ಳೆ ಆ್ಯಕ್ಷನ್ನು, ಆಫ್ಟರ್ ಕರೋನಾ ಒಳ್ಳೆ ಕಾಮಿಡಿ, ಮಸ್ತ್ ಎರಡು ಒಟ್ಟಿಗೆ ಎಂಜಾಯ್ ಮಾಡೋಕ್ಕೆ ಸಿಕ್ತು ನಮಗೆ. ಮಸ್ತ್ ಶೋಕ್ ಆತನ್ ಮೂವಿ ಮಾತೆರೆಗ್ಲ ಬತ್ತು ಓಡುಂದು ಬಾರಿ ಎಡ್ಡೆ ಉಂಡು ಮೂವಿ. ಕಾಮಿಡಿದ ಮೂವಿ ಮಸ್ತ್ ಶೋಕ್ ಉಂಡು. ಫ್ಯಾಮಿಲಿ ಮಾತ ಬತ್ತು ಓಡು ಅಬತರ. ಥ್ಯಾಂಕ್ ಯು ಸೊ ಮಚ್. See, truth to be told, I don't understand, I don't speak Tulu, okay? I am from Chennai. Kana's my friend. And I don't need to know the language because the movie was completely like, roller coaster. It was so funny. Arjun has a great screen presence. He has that majestic screen presence. And the three Rams, they were all so hilarious. And my friend Ghana was like, she acted in my movie, but she has grown like a great actress. She was in my first film actually, and now she's a very matured actress and she has done a fantastic job. I mean, I don't need subtitles to understand, but it was so hilarious. I thoroughly enjoyed it actually. I'm pretty sure it's going to be a great movie and great success actually. ಥ್ಯಾಂಕ್ ಯು. ಅಬತರದ ಹೀರೋಯಿನಿ ಗಾನ ಭಟ್ ನಮ್ಮೊಟ್ಟಿಗುಲ್ಲೇರೆ. ಸೊ ಆರ್ದಾದ ಮೂವಿದ ಬಗ್ಗೆ ಪನ್ನೊಂದುಲ್ಲೇರೆ ಅಂಚನೆ ಜನಕ್ಲ ರೆಸ್ಪಾನ್ಸ್ ತೂದು ಆರು ಎತ್ತು ಖುಷಿ ಟುಲೇರ್ ಬಂದತು ಒಂದು ಬರ್ಕ ಎಸ್ ಥಿಯೇಟರ್ ಫುಲ್ ಕಾಮಿಡಿಡ್ ಮಾತೆಲ್ಲ ತೆಲ್ತೊಂದಿತ್ತೇರೆ. ಸೊ ತೆಲಿಕೆದ ಕಡಲು ಮುರ್ಕುದಿತ್ತೇರಂದೆ ಪನೊಲಿ. ಸೊ ಅಕ್ಲೇನ ರೆಸ್ಪಾನ್ಸ್ ತೂದಿರಿಗೆ ಎಂಚಾಂಡ್ ಪ್ರತಿ ಸಲ ಥಿಯೇಟರ್ ಒಂಜಿ ಸ್ಮೈಲ್ ಆವಡು, ಕ್ಲಾಪ್ಸ್ ಆವಡು, ಒಂಜಿ ಬೊಬ್ಬಕ್ಕೆ ಎನ್ನಕ್ಕೆ ಮಸ್ತ್ ಖುಷಿ ಆಪುಂಡು. ಆರ್ಟಿಸ್ಟ್ ನಕ್ಲೆ ಎನ್ನುನೇ ಅವೇ ಬೋಡು ಒಂದು. ಸೊ ಅಬತಾರ ಮೂವಿ ಆಯ್ತು ಕೊರೊಂದುಂಡು ಮಾತೆಲ್ಲ ತೆಳ್ತೊಂದುಲ್ಲೇರೆ ಎಂಕ್ಲೆಗ ತೂನಾಗ ಮಸ್ತ್ ಖುಷಿ ಆವೊಂದುಂಡು. ಸೊ ಈರ್ಲ ಏನ ಫ್ರೆಂಡ್ಸ್ ಫ್ಯಾಮಿಲಿ ತೋಟ ಬತ್ತು ಪ್ಲೀಸ್ ತೂಲೆ ಈರ್ ಎಂಜಾಯ್ ಮಲ್ತೇರಾ ಅಂದ ಓಕೆ. ಎತ್ಲ ಟ್ವಿಸ್ಟ್ ಉಂಡು, ಕಾಮಿಡಿ ಮಾತ್ರ ಅಂತ ಮಾತು ಎಲಿಮೆಂಟ್ಸ್ ಉಂಡು. ಸೊ ಇರಿಗೆ ಒಂಜಿ ಕಂಪ್ಲೀಟ್ ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜ್. ಸೊ ಪ್ಲೀಸ್ ಮಾತಿರ್ಲ ಬತ್ತ ಅಬತಾರ ತೂಲೆ. ಓಕೆ ಬೇತೆ ಲ್ಯಾಂಗ್ವೇಜ್ ಮೂವಿ ಮಂದರ ಆಲ್ರೆಡಿ. ಸೊ ತುಳು ಟೀರ್ನ ಫಸ್ಟ್ ಮೂವಿಂದ ಪನೊಲಿ. ಸೊ ಫಸ್ಟ್ ತುಳು ಮೂವಿದ ಒಂದು ರೆಸ್ಪಾನ್ಸ್ ಈತ್ ತಿಕ್ಕದಂಡ. ಸೊ ಎಂಚ ಖುಷಿ ಉಂಡಿರೆ ನಮ್ಮ ಊರು ತಕೊಂಡು ನಮ್ಮ ಗರ್ಲ್ನ ಈತ ಸಪೋರ್ಟ್ ಮನ್ನಾಗ ಮೋಕವನ್ನ ಎನ್ನ ಫೈನಲಿ ಎನ್ನ ಇಲ್ಲಡೆ ಎಂಕೆ ಎಂಚಿನ ಒಂದು ಅಪ್ರಿಸಿಯೇಷನ್ ಸಿಕ್ಕನ ಲೆಕ್ಕ ಅಂಡ್. ಸೊ ವೆರಿ ಹ್ಯಾಪಿ, ವೆರಿ ಹ್ಯಾಪಿ. ಥ್ಯಾಂಕ್ ಯು. ಎಸ್ ಇತ್ತನ ಮಟ್ಟಿಗೆ ಪಾತರೆ ಅಬತರದ ಕತೆ, ಚಿತ್ರಕಥೆ, ಸಂಭಾಷಣೆ, ಸಾಹಿತ್ಯ ಅಂಚೆನ ಇಟ್ಟ ಆ್ಯಕ್ಟ್ ಮಂತಿನಂಚಿನ ಡಾಕ್ಟರ್ ದೇವದಾಸ್ ಕಾಪಿಕರ್ ಸರ್ ನಮ್ಮೊಟ್ಟಿಗೆಲ್ಲೇರು. ಸೊ ಬರೇ ಆರು ದಾದ ಪನ್ಪೇರು ಜನಕ್ಕಳ ರೆಸ್ಪಾನ್ಸ್ ತೂದು ದಾದ ಪನ್ಪೇರು ಬಂದತು ಒಂದು ಬರ್ಕ ಎಸ್ ಸರ್ ಜನಕ್ಕಲು ಇಡೀಕ ಒಂಜಿ ಮೂವಿ ತೂದು ಒಂಜಿ ಕಂಪ್ಲೀಟ್ ಪ್ಯಾಕೇಜ್ ತೂದು ಮಸ್ತ್ ಖುಷಿ ಪಡೆ ಒಂದೇ ಅಂಚನೆ ತೆಲಿಕೆದ ಕಡಲು ಮುರ್ಕುದಿತ್ತೇರನೆ ಪನೊಲಿ ಹಾಸ್ಯ ದಿಗ್ಗಜರು ಮಾತೆಲ್ಲ ಇತ್ತೇರು. ಸೊ ಇರಿಗೆ ಎಂಚ ಖುಷಿ ಅಂಡು ಸರ್ ಅಕ್ಲ ಒಂಜಿ ರೆಸ್ಪಾನ್ಸ್ ತೂದು ಎಂಕ್ಲು ಮಸ್ತ್ ಭಂಗ ಬೈದಾಯಿ ಸಿನಿಮಾಗು.
ಬೊಕ್ಕ ಅರ್ಜುನ್ ಕಾಪಿಕಾಡ್ ನಿರ್ದೇಶನ ಬಂದಾಗ ಒಂಜಿ ಜನಕ್ಕುಲ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಜೋರಿತ್ತು. ಸೊ ಇನಿ ಅವು ಒಂಜಿ ಕಾಂಡೆ ಪತ್ತರ ಹಿಡ್ದು ಮಧ್ಯಾಹ್ನ 1 ಗಂಟೆ ಅನಗ ಅವು ನೂವಾಂಡು ಅಡಿಗೆ ಒಂಜಿ ಕಡಲಿತ್ತಿನ ಅಡಿಗೆ ಸುದೆ ಜನಕ್ಕಲ್ನ ರೆಸ್ಪಾನ್ಸು ಜನಕ್ಕಲು ತೆಲಿಕೆ ಬೊಕ್ಕ ಎಂಕಲ್ನ ಪ್ರತಿ ಒರಿ ಕಲಾವಿದನ್ಲ ಗುರುತು ಬರ್ತದೆ ಬಂದಾಗ ಆ ಕ್ಯಾರೆಕ್ಟರ್ನ ಹಾಕಲು ಸಮರ್ಥವಾದ ಮಲ್ದೇರು ಅಂಚಾದ 2 ಗಂಟೆ 10 ನಿಮಿಷ ಎಂಚ ಪೋಣೊಂದು ನಿಕ್ಲೆ ಕಲಾಮಲ್ಲಿ ನಿಕ್ಲೆ ಗೊತ್ತಾಗ್ತದೆ ನಿಕ್ಲೆ ತೂಣ ಮಾತ್ರ ಗೊತ್ತಾಗ್ತದೆ ನಾನು ಹೆಚ್ಚ ಬನರ ಅಂಚನೆ ತುಂಬದ ಮೂವಿ ಇರ್ದಿಲ್ಲ ಒಂಥ ಡಿಫ್ರೆಂಟ್ ಮಸ್ತ್ ಡಿಫ್ರೆಂಟ್ ಆದ ಮೂವಿ ಕಾಣದಾರೆ. ಸೊ ಕಂಪ್ಲೀಟ್ ಪ್ಯಾಕೇಜ್ ಇದ ಬಗ್ಗೆ ಪನ್ಪುಣಾಂಡ ಎಂಕ್ಲೆಗ್ ಝೋನಾರು ಚೇಂಜ್ ಮಾಡ್ಬಿಡೋದು ಭಾರಿ ಆಸೆ ಇರ್ತದೆ. ಒಂಜೇ ಮೂಡು ಬರೋದಿತ್ತು ಫಿಲ್ಮ್ ಒಂಜೇ ಲೆಕ್ಕ ಬರೋದಿತ್ತು ಹೀರೋನೊಟ್ಟಿಗೂ ಅವು ಒಂದು ಬಟ್ ನೀನು ಒಂಜಿ ಚೇಂಜ್ ಮಲ್ಪಗ ಅಂತ ಒಂಜಿ ಪ್ರಯತ್ನ ಬತ್ತ ಒಂದು ಬಜೆಟ್ಲ ಒಂಜಿ ಸಿಂಗಲ್ ರೂಮ್ ಬಜೆಟ್ ಕಮ್ಮಿಡು ಆಪಿ ಲೆಕ್ಕ ತುಳು ಪಿಕ್ಚರ್ಗೆ ಜಾಸ್ತಿ ಕಾಸು ಪಾಡಲ್ಲ ಆಪಿ ನಂಗೆ ಅಂತ ಬಜೆಟ್ಲ ಕಮ್ಮಿಡು ಆಪಡೋದು ಒಂಜಿ ಐಡಿಯಾ ಮಲ್ತದ್ದು ಈ ಸಿನಿಮಾ ಮಲ್ತದೆ. ಓಕೆ ಅಂಚನೆ ಒಂದು ವಿಷಯ ಮಾತಾಡಲಿಕ್ಕೆ ಪನ್ನೋಡೆ ದಯಪಂಡ ಕೋಡೆ ಮುರಾನಿ ಅನಾಥಾಶ್ರಮದ ಜೋಕ್ಲೆಗೋಸ್ಕರ ಒಂದು ಫ್ರೀ ಆದ ಶೋ ತೋಪಾಯರು. ಸೊ ಐತ ಬಗ್ಗೆ ಏತು ಖುಷಿ ಉಂಡು ದಯಪಂಡ ಮಾತು ಜೋಕುಲ್ಲ ಅಕ್ಲ ರೆಸ್ಪಾನ್ಸ್ ಲೆಡ್ ಇತ್ತಂಡು ದಯಪಂಡ ಅಕಲು ಒಂಜಿ ಮೂಲೆಡ್ ಒಂಜಿ ಪಾಠ ದಿಪ್ಪು ಆಟ ಪಾಠ ಅಂಚ ಇತ್ತಿನಕಲು ಒಂಜಿ ಎಂಟರ್ಟೈನ್ಮೆಂಟ್ಗೋಸ್ಕರ ಒಂಜಿ ಮೂವಿದ ನೆಕ್ ಥಿಯೇಟರ್ ಬದ್ದು ಮೂವಿ ತೂತಾರೆ ಅಂಚನೆ ಅಕ್ಲೇನು ಬುಟ್ಪಿನ ಫೆಸಿಲಿಟಿ ಆದಿಪ್ಪು ಅಕ್ಲೆಲ್ಲ ತೊಂದರಪಿನ ಫೆಸಿಲಿಟಿ ಆದಿಪ್ಪು ಮಾತೆಲ್ಲ ಮಂತಿದ್ದಾರೆ. ಸೊ ನೆತ್ತ ಬಗ್ಗೆ ಏತು ಖುಷಿ ಉಂಡು ಸರಿ ಭಾರಿ ಹೆಮ್ಮೆ ಅಪ್ಪ ದಯಪಂಡ ಏರ್ಲ ಮಲ್ಜೇರಿ ನೀವು ಉಂಟ ಬಟ್ ಇಂಕಲ್ ಕೆಲವು ಸರ್ತಿ ಲಾಕ್ಡೌನ್ದಪ್ಪ ಕೆಲವು ಅನಾಥಾಶ್ರಮಕ್ಕೆ ಪೋತ ವಿಸಿಟ್ ಮಲ್ತ ಅಕ್ಲೆ ಕಿಟ್ ಕೊಡ್ದು ಬೈದ ಅಪ್ಪಾಗ ಅಕ್ಲೇನು ತೂನಾಗ ಭಾರಿ ಬೇಜಾರಾದಿತ್ತು ನಿಂಕ್ಲೆಗೆ ಇಂಕಲ್ ಅರ್ಜುನ್ಗಂತೂ ಮಸ್ತ್ ಫೀಲ್ ಆದಿತ್ತು ಅಕ್ಲು ಮಸ್ತ್ ಹೆಲ್ಪ್ಲ ಮಲ್ದಿರೋ ಒಂದು 2,000 ಇಲ್ಲಾಗಬಹುದು ಕಿಟ್ ಕೊಡ್ತೇವೆ ಅರ್ಜುನ್ ಅಕ್ಲು. ಸೊ ಎಂಕ್ಲಿಗೆ ಫಸ್ಟ್ಗೆ ಅಕ್ಲು ಜೋಕಲ್ ಬಂಡ ದೇವೇರು ಆ ದೇವೇರ್ನ ಅಕ್ಲಿಗೆ ಸುರು ಸಿನಿಮಾ ತೋಜಾಗ ಅಂತ ಒಂಜಿ ತರಕ್ಕೆ ಬತ್ತನು. ಸೊ ಒಂಜಿ 1,200 ಜೋಕುಲು ತುಯ್ಯಾರು ಕೂಡಲ ಒಂಜಿ 700-800 ಜೋಕ್ಲೆ ಕೂಡ ತೋಚ್ಪಾವ ಐಟ್ ಒಂಜಿ ಹೆಮ್ಮೆ ಆಪುಂಡು ಖುಷಿ ಆಪುಂಡು ಸಂತೋಷ ಆಪುಂಡು ಆಕ್ಲೇನು ಲೆತ್ತೊಂದು ಬತ್ತದು ಭದ್ರತೆಡು ಅಂಚನೆ ಕೊನೋದು ಅಡಿಗೆ ಆಕ್ಲಿಗೆ ದಾಲ ತಿನ್ಪಾದ ಕೊನೋದು ಬುಡ್ದು ಬೈದ ನೆತ್ತ ಖುಷಿ ನೆತ್ತ ಫಲ ಎಂಕ್ಲೆ ದೇವರು ಕೊರಿಯ. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಎಸ್ ಇತ್ತ ನಮ್ಮೊಟ್ಟಿಗೆ ಪಾತ್ರೆ ಅಬತರ ಮೂವಿದ ಡೈರೆಕ್ಟರ್ ಅಂಚನೆ ಆ್ಯಕ್ಟರ್ ನಮ್ಮೊಟ್ಟಿಗೆ ಬೇರೆ ಎರಡು ಪಾತ್ರ ಬರ್ಕ. ಸೊ ಅರ್ಜುನ್ ಕಾಪಿಕಡ್ ಸರ್ ಎಂಚ ಫೀಲ್ ಆಂಡ್ ಫಸ್ಟ್ ಆಫ್ ಆಲ್ ಮೇಡಮ್ ಖುಷಿ ಆಪುಂಡು. ಫಸ್ಟ್ ಆಫ್ ಆಲ್ ಒಂಜಿ ಸಿನಿಮಾ ರಿಲೀಸ್ ಆಪುಂಡು ಪಂಡನೆ ಮಸ್ತ್ ಖುಷಿ ಅವಳ ಜನತುಲವೆನ್ ತೂದು ಮೆಚ್ಚುಗೆ ಪಡೆ ಒಂದು ಲೇರ್ ಪಂಡ ಅವನ ನಾತು ಖುಷಿ. ಸೊ ಬೇಸಿಕಲಿ ನಮ್ಮತ್ತೆ ಇಂಡಸ್ಟ್ರಿದ ಮಾತೆಲ್ಲ ತೂದು ಒಂಜಿ ಎಡ್ಡೆ ರಿವ್ಯೂನ್ ಕೊಡ್ತೇವೆ. ಸೊ ಐ ಆಮ್ ವೇಟಿಂಗ್ ನಮ್ಮ ತುಳುನಾಡದ ಮಾತ ಕಲಾಭಿಮಾನಿಗಳು ಬರ್ತದಲ್ಲ ಸಿನಿಮಾನ್ ತೂದು ಎಂಕ್ಲೆಗೆ ಒಂಜಿ ಪ್ರೋತ್ಸಾಹನೆ ಮಲ್ಪಡೋದು ಯಾಕೇನಂತ ಇಡೀ ಥಿಯೇಟರ್ ಒಂಜಿ ತೆಲಿಕೆದ ಕಡಡು ಮುಕ್ಕುದಿತ್ತನದೆ ಬನೋಲಿ ಅಂಚನೆ ಇನ್ನ ಡೈರೆಕ್ಷನ್ ದ ಮೂವಿ ಫಸ್ಟ್ ಡೈರೆಕ್ಷನ್ ಅದೇ ಬನೋಲಿ. ಸೊ ಐತ ಬಗ್ಗೆ ಎತ್ತು ಖುಷಿ ಉಂಡು ಸರಿ ಎಂಗೆ ಡೈರೆಕ್ಷನ್ದ ಎಂಗೆ ತುಂಬುಡ್ದೆ ಆಸೆ ಇತ್ತನೆ ಆ್ಯಂಡ್ ಐತೆ ಮಲ್ದೆ. ಸೊ ನಿಖುಲ್ ಪನ್ನಡ ಎಂಚಾತನಂದು ಎಂಗೆ ಮಸ್ತ್ ಎಕ್ಸೈಟ್ ಆಂಡ್ ಮಲ್ಪುನಾಗ ಐ ಆಮ್ ಹ್ಯಾಪಿ ಆ್ಯಂಡ್ ಡೈರೆಕ್ಷನ್ ಹಿಡಿದಿಲ್ಲ ಎಂಗೆ ಆ್ಯಸ್ ಅ ಹೋಲ್ ಜನಕ್ಲಿಗೆ ಮೂವಿ ಇಷ್ಟ ಅವಡು ಬಂದು ಭಾರಿ ಆಸೆ ನೀರ್ತು ಯಾರೇ ಈರೆಗೆ ಎಂಚಾಡ್ ಬಂದು. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಅಂಚನೆ ಐತೆ ಮಸ್ತ್ ಫೇಮಸ್ ಆಯ್ನ ಪಂಡ ಬಿನ್ನೆರ್ ಬೈದಿನ ಸಾಂಗ್ ಸೋಷಿಯಲ್ ಮೀಡಿಯಾದಂತೂ ಫುಲ್ ಹವಾ ಕ್ರಿಯೇಟ್ ಮಲ್ದಂಡು ಮಾತೆರ ರೀಲ್ಸ್ ಮನ್ಪುನಾದಿಪ್ಪು ಇನ್ಸ್ಟಾಡ್. ಸೊ ಮಸ್ತ್ ಹವಾ ಕ್ರಿಯೇಟ್ ಮಲ್ದಂಡು. ಸೊ ಐತ ಬಗ್ಗೆ ಪನೋಡು ಪಂದಾಂಡ ಅಂಚನೆ ಆ ಸಾಂಗ್ ಪನೋಡು ಇಂಗ್ಲಿಗೆ ಬಿನ್ನೆರು ಬೈದಿನ ಗೌಜೀಡು ದಿನನೆ ಪೋಪುಜಿ ಕಣ್ಣದರ ಪೆಲ ಮುಚ್ಚಂದೆನೆ ಅಲೆನೆ ತೂಪುನಿ ನನ್ನದೇನು ಪಿಕ್ಚರ್ ಇಡೋದು ಹೊಡಕಲ್ಲ ಮಸ್ತ್ ಥ್ರಿಲ್ ಆ್ಯಂಡ್ ಎಂಟರ್ಟೈನ್ಮೆಂಟ್ ಆದಿತ್ತಂಡು ಅಂಚನೆ ಆ್ಯಕ್ಷನ್ ಆದಿಪ್ಪು ಟೋಟಲ್ ಮೂವಿ ಪ್ಯಾಕೇಜ್ ಸೂಪರ್ ಆದಿತ್ತಂಡು. ಸೊ ನೆತ್ತ ಬಗ್ಗೆ ಒಂಜಿ ಆಡಿಯನ್ಸ್ ಅಂಚನೆ ಮಸ್ತ್ ರೆಸ್ಪಾನ್ಸ್ ಕೊರೊಂದಿಲ್ಲ ಮೂವಿ ಸೂಪರ್ ಪಂಡದ ಎಂಕ್ ಇತ್ತೆ ಕೇನೊಂದು ಬತ್ತ. ಸೊ ಆ ಒಂದು ಖುಷಿ ಏತುಂಡಿರೆಗ ಮಸ್ತ್ ಖುಷಿ ಆಪುಂಡು ಮ್ಯಾಮ್ ದಯಪಂಡ ಇರ್ನ ಮೂವಿ ಜನಕ್ಕೂ ಇಷ್ಟ ಮಲ್ತೊಂದು ಲೇರ್ಪಂಡ ಅವು ಇರ್ ಮಸ್ತ್ ಬಂಗ ಬೈದಿನ ಕಾಕುಲು ಎಪ್ರಿಸಿಯೇಷನ್ ಕೊರ್ಲಾಕ. ಸೊ ಐ ಆಮ್ ಹ್ಯಾಪಿ ಜನಕ್ಲಿಗೆ ಇಷ್ಟ ಆಯ್ತು ನಂದು. ಸೊ ನನ್ನತ್ತು ಪ್ರೋತ್ಸಾಹನೆ ಮಲ್ಪಡೋದು ದೇವರ ನಟ್ಟು ನಾತು ಅಂತೂ ಮೂವಿ ಸಕ್ಸಸ್ ಆದ ಗ್ಯಾರಂಟಿ ಪೋಪುಂಡು ದಯಪಂಡ ಅಂಚಿನ ಒಂದು ಎಡ್ಡೆ ಮೂವಿನ ಒಂದು ತುಳು ಇಂಡಸ್ಟ್ರಿಗೆ ಕೊಡ್ತಾರೆ. ಸೊ ನೆಕ್ಸ್ಟ್ ಮೂವಿಗಳ ವೆಯ್ಟ್ ಮಾಡ್ತದಲ್ಲ ಸರ್. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಜೋಶ್ ಎಂಚೆತ್ತು ಮೂವಿ ಸೂಪರ್ ಏನ್ ಗುರು ಚಿಂದಿ ಮಾಡಿದ್ದಾರೆ ತರ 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 ಒಂಥರ ಕುಟ್ಲದಲ್ಲಿ ಎಲ್ಲ ಅಬತರ ಹೇಳು ಥಿಯೇಟರ್ ಅಲ್ಲಿ ಮಾಡಿದ್ರು ಸಡಗರ 100 ದಿವಸ ಓಡುತ್ತೆ ಅಬತರ ತನ್ನಾನಿ ತಾಳು ತಾಳಿ ತನ್ನಾನು ತಾಳೆ ನಾನೇನು ನಾವು ಎಡ್ಡೆತ್ತನು ಸೂಪರ್ ಇತ್ತು ಮಸ್ತ್ ಎಂಜಾಯ್ ಮಾಡ್ತದ ಮಾತೆಲ್ಲ ತುಲೆ ಅಬತರ ಫುಲ್ ಎಂಟರ್ಟೈನ್ಮೆಂಟ್ ಮಾತೆಲ್ಲ ಉಳ್ಳೇರು ಎಡ್ಡೆ ಉಂಟು ಪ್ಲೀಸ್ ಗೆಟ್ ಔಟ್ ಪ್ಲೀಸ್ ಗೆಟ್ ಔಟ್ ಅಂತ ಗೆಟ್ ಇನ್ ಓಕೆ ಎಂಜಾಯ್ ಅಬತರ ನಾನು ಎಲ್ಲ ಕುಡ್ಲದ ಕಾಮಿಡಿ ಅವರ ಅಭಿಮಾನಿ ಅಬತರ
ಅಬತರ ಮಾತೆರ್ಲ ತುಲೆ ಅಬತರ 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 ಮಾತೆರ್ಲ ತುಲೆ ಅಬತರ ಕಚಕ್ ಕಚಕ್ ನಮ್ಮೊಟ್ಟಿಗೆ ಪಾತ್ರರೆ ಹಾಸ್ಯ ದಿಗ್ಗಜರ ನಂಚಿನ ಅಂಚನೆ ಲಿಟಲ್ ಸ್ಟಾರ್ ಸಾಯಿ ಕೃಷ್ಣ ಸರ್ ಬಲ್ಲೆರಡ ಪಾತ್ರ ಸರ್ ಮೂವಿ ಎಂಚೆತ್ತುಂಡು ನಿಖಿಲ ಮೂವಿ ನಿಖಿಲ ಎಂಚೆತ್ತುಂಡು ಬರೋಡು ಅವೇ ಅನ್ ಪಂಡೆ ಎಂಕಲ್ ಪಿಕ್ಚರ್ ಎಂಕಲ್ ಪಿದ ಒಂಚೂರು ಪುಗರ್ನ ಒಂಚೂರು ಆಭಾಸ ಆಗಲಾಗ ನಾವು ಅಬತರ ಗಟ್ಲಾಗ ಮುಕ್ಲ ಇಂಜಿನ ಆಬತ್ತಾರೆ ಆಕುಲಾಕಲಾನೆ ಪುಗಾರ್ ಬೇರೆ ಥಿಯೇಟರ್ ಫುಲ್ ಅಬತರ ಜೋರ ಇತ್ತಂಡು ಆಯ್ತ ಬಗ್ಗೆ ಬನ್ನೋಡ ಅಂದೆ ದಯಮಲ್ತದು ಈ ಚಿತ್ರನ ದಯಮಲ್ತದು ಮಾತಿರ್ಲ ಆಯ್ನಾತ ಬೇಗ ಮಿಸ್ ಮಲ್ಪಂದೆ ತೂವಡೆ ದಯಪನಾಗ ಈ ಚಿತ್ರ ಮಸ್ತ್ ಭಿನ್ನವಾದುಂಡು ಅರ್ಜುನ್ ಕಾಪಿಕಾಡ್ರನ ಪ್ರಥಮ ಬಾರಿದ ನಿರ್ದೇಶನದ ಈ ಚಿತ್ರ ಏತು ಪೊರ್ಲುಡು ಮುಡೆತೆರ ಪನ್ನಗ ಈ ಒಂಜಿ ತುಳು ಚಿತ್ರರಂಗನೆ ಮಸ್ತ್ ಟೆಕ್ನಿಕಲಿ ಅಡ್ವಾನ್ಸ್ ಆದ ತೋಜುಂಡಿಟ್ಟು ಪನ್ನಗ ಆತ ಅವು ದಾದಂದು ಪನ್ಪುಜಿ ಆತ ಪುರ್ಲದ ಕಥಾವಸ್ತುನ್ಲ ಕಾಪಿಕಾಡ್ ಮಾಸ್ಟರ್ ಬರೀತೀರ್ನೆಕ್ ಐನ ಹೇಳ್ದವ್ರು ಎಂಗ್ಲೇನು ಬಾರಿಲ ಆಯ್ಕಡೆ ಅಬತಾರ ಕಟ್ಟಾದೇರು ಓಕೆ ಇನ್ನು ಎಂಟ್ರಿದ ಅಬತಾರಗಂತೂ ಮಾತ ಜನಕ್ಕೆಲ್ಲ ವಿಜಿಲ್ ಪಾರ್ದ ಅಂಚನೆ ಜೋರ್ ಬೊಬ್ಬೆ ಪಾಡೊಂದಿದ್ದಾರೆ ಸೊ ಆಕ್ಲೊಂಜಿ ಅಭಿಮಾನಕ್ಕೆ ದಾದ ಪನ್ಪ ಖಂಡಿತ ಅವು ಎಂಕ್ಲೊಂಜಿ ಇದು ವರ್ಷ ಎಂಕ್ಲೊಂಜಿ ರಂಗಭೂಮಿದ ಸೇವೆ ಮಲ್ತಿನ ಆದಿಪ್ಪ ಚಿತ್ರರಂಗದ ಬೆನ್ನಿಬೆಂತಿನ ಆದಿಪ್ಪ ಐಕ ಕೊಡ್ತಿನ ಒಂಜಿ ಎಂಕ್ಲಿಗೆ ಒಂಜಿ ಇಂದು ಗಿಫ್ಟ್ ಅಂದೆ ಪನೊಲಿ ಆತ ಪೊರ್ಲುಡು ಒಂಜಿ ಪ್ರೋತ್ಸಾಹ ಕೊರೊಂದುಲ್ಲೇರು ಏನು ಹೇಳಿದವರ ಎಂಕ್ಲಿಗೆ ಮೇನ್ ಅವೇ ಒಂಜಿ ಬದುಕು ಎಂಕ್ಲ ಅವು ಒಂಜಿ ಆ ಕ್ಲ್ಯಾಪು ಆ ಒಂಜಿ ತಾಟಿಗೆ ಎನ್ನಾಗನೇ ಎಂಕ್ಲಿಗೆ ಒಂಜಿ ಎನರ್ಜಿ ಬರ್ಪಿನಿ ಎಂಜಿನ ಬೇನ್ ಐತನಲ್ಲ ಬೇಜಾರಿತ್ತನಲ್ಲ ಮಾಜುಡು ಓಕೆ ಒಂಜಿ ಡೈಲಾಗ್ ಪನೋಡು ಬಂಡ ಅಕುಲಂತೂ ರಡ್ಡು ಪ್ರಾಯದ ಕುಲ ಎಂತೂ ಪೋಪಿನವೇ ಆಂಡ ಯಾನ್ಲ ಒಂಜಿ ಮುಕ್ತ ಬಾಲಕೆಲ್ಲ ಅಕಲೊಟ್ಟಿಗೆ ಬಲಿ ಆಯ್ನಂದು ಪಣಯರ ಈ ಮುಗ್ಧ ಬಾಲಕಗೆ ಫುಲ್ ಕ್ಲಾಪ್ಸ್ ಜೋರ ಇತ್ತಂಡು ಸೊ ಟೋಟಲ್ ಪ್ಯಾಕೇಜ್ ಬಗ್ಗೆ ಪಂಡ ಜನಕುಲು ಇನ್ ರಿಸೀವ್ ಮಾಡ್ತಿದ್ದೇರು ಸೊ ಎಡ್ಡೆ ರೆಸ್ಪಾನ್ಸ್ಲ ಕೊರೊಂದುಲ್ಲೇರು ಸೊ ಐತ ಒಂಜಿ ಖುಷಿ ಎಂಚೋಂಡು ಸರಿ 100% ಒಂದು ಖುಷಿ ಆಪ್ನ ದಯಪನಾಗ ಒಂಜಿ ಎಫರ್ಟ್ ಎಂಚೋಂಡು ಪನಗ ಒಂದು ಆ ಒಂಜಿ ಕರೋನಾ ಆಯ್ಲಕ್ಕನೆ ಎಂಕುಲು ಒಂಜಿ ಪಿದಯ ಬತ್ತದು ಇಮಿಡಿಯೇಟ್ ಒಂಜಿ ಲಾಕ್ಡೌನ್ ಓಪನ್ ಆಯ್ಲಕ್ಕನೆ ಮಂತಿನ ಅರ್ಜುನ್ ಒಂಜಿ ಕೈಪಾಡ್ನ ಪ್ರಾಜೆಕ್ಟ್ ಪೋಯ್ ವರ್ಷನೇ ರಿಲೀಸ್ ಆದೋಡು ತಡ ಆಂಡಲ ಮಲ್ಲೇಜಿ ನಮ್ಮ ಐದು ಒಂಜಿ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಹಿಟ್ ಪಿಕ್ಚರ್ ಇತ್ತು ಸೊ ನಾನು ಬತ್ತನ ಆ ಫಿಲ್ಮ್ಗಳ ದಾಲ ಪೆಟ್ಟಾಯರ ಬಲ್ಲಿ ಅವಲ ಭಾರಿ ಒಂಜಿ ಶೋಕ್ದ ಪಿಕ್ಚರ್ ಎಡ್ಡೆ ಹೋತು ಐನಡ್ದವರ ಊಲ ಕ್ಲಾಶ್ ಮನ್ಪಂದೆ ಬುಡೋಡು ಪನ್ನ ಉದ್ದೇಶಡೆ ಜನ್ಮಾಷ್ಟಮಿದ ಸಂದರ್ಭಡು ಗುರ್ತುಂಡು ಭಾರಿ ಪೊರ್ಲುಡು ಒಂಜಿ ಭಾರಿ ಕ್ಲಿಯರ್ ಉಂಡಿದ್ದೆ ರೂಟು ಏರೆಗ್ಲ ಒಂದು ಆ್ಯಾರೇಜ್ ಕ್ಲಾಶ್ ಆ್ಯಾರೇಜ್ ಇತ್ತೆ ಅಂತ ಅರ್ಜುನ್ ಡೈರೆಕ್ಷನ್ನ ನೆಟ್ ವರ್ಕ್ ನೆಟ್ 100% ತೋಜು ದೇವನಾಗ ಅವಳು ಆ ಒಂದು ಕಟ್ಟದ ಕೊರಪು ನಾವು ನಿರ್ದೇಶಕ ಫಸ್ಟಿಗೆ ಗೊತ್ತು ಪಡಿಯನ್ನ ಆಯೇ ಇತ್ತೆ ಇಂಗುಲು ಮೂಲ ಪಿಕ್ಚರ್ ತೂದಿಪ್ಪ ಕತೆಗಾರರು ಬರೆದುಪ್ಪೇರು ಆಂಡ ನಿರ್ದೇಶಕ ಎನ್ನ ಪಿಕ್ಚರ್ ಇಂಚನೇ ಬೋರ್ಡು ಬಂದಿದ್ದು ಆಯೆ ಪಿಕ್ಚರ್ ಮನ್ಪುನ ತುಂಬ ಪಿಕ್ಚರ್ ತೂದುಪ್ಪಿ ಸೊ ಅವೇನು ಎಂಚ ಬರೋಡು ಪಂಡಿದ್ದು ಕ್ಲಿಯರ್ ಪಿಕ್ಚರ್ ಅರ್ಜುನ್ ತೂದ ಆತನ್ ಎಂಗ್ಲೇನ್ ಆ್ಯಕ್ಟಿಂಗ್ ಮನ್ಪುನ ತುಂಬೆ ಐನರ್ದವರ 10 ಪೊರ್ಲುಡು ಕಟ್ಟದು ಕೊಡ್ತೀರಿ ಅವು ಅವ್ರನ್ನ ಫಸ್ಟ್ ಪ್ರಯತ್ನಡೆ ಸೆಂಚುರಿ ಆಗಿದೆ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಅಬತರ ತೀಯರ ಅಬತರ ಸೂಪರ್ ಆತನ ಆಯ್ತಾ ಫೈಟಿಂಗ್ ಆವಡು ನಾನು ಅರ್ಜುನ್ ಒಂಜಿ ಆ್ಯಕ್ಟಿಂಗ್ ಆವಡು ಸೂಪರ್ ಆತನ ಮಾತೆಲ್ಲ ತುಳುನಾಡ್ದ ಮಾತ ಜವನ ಇರ್ಬತ್ತು ಒಂಜಿ ಅಬತರ ತೂಲೆ ಕಾಮಿಡಿ ಮಸ್ತ್ ಕಾಮಿಡಿ ಎಂಟರ್ಟೈನ್ಮೆಂಟ್ ಫುಲ್ ಉಂಡು ಫ್ಯಾಮಿಲಿ ಬತ್ತು ತೂಪಿನ ಒಂದು ಫಿಲ್ಮ್ ಏರ್ನ ಅಬತರ ಅದು ಮಾತಿರಲ್ಲ ಅವತ್ತು ಐಟಿ ಏರ್ ಮಾತು ಆ್ಯಕ್ಟ್ ಒಂದಿರು ಮಾತ್ರ ಅವತ್ತರ ಬಾರ್ಲ ಹಾಕೊಂಡು ಆಯ್ತು ಟೀಮ್ ವರ್ಕ್ಲ ಸೂಪರ್ ಆತನು ನಮ್ಮ ದೇವಸ್ ಕಾಪಿಗಡ್ ಸರ್ ಸಕ್ಕತ್ ಆ್ಯಕ್ಟ್ ಮಾಡಿದ್ರು ಅರವಿಂದನ್ ಉಳ್ಳೇರು ಮಾತೆರ್ಲುಳ್ಳೇರು ತುಳುನಾಡ್ದ ಮಾತ ಮಾಣಿಕ್ಯಲ್ಲುಳ್ಳೇರು ಮಾತೆರ್ಲ ಬತ್ತು ತೂಲಿ ಅಬತಾರನ ಎಂಗೊಲ್ ತೂತ ನಿಕುಲ ತೂಲಿ ಫನ್ನಿ ಫನ್ನಿ ಸೂಪರ್ ಯಾರು ಕಾಮಿಡಿ ಫನ್ನಿ ಸೂಪರ್ ಆತನು ಓಕೆ ನೆತ್ತ ಸೀಕ್ರೆಟ್ ತೋಡನ ನಿಕ್ಲ ಖಂಡಿತ ಮೂವಿನ ತೋಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಇತ್ತೆ ನಮ್ಮೊಟ್ಟಿಗೆ ಶನಿಲ್ ಗುರು ಅಂಚನೆ ಲಕ್ಷ್ಮೀ ಸರ್ ಉಲ್ಲೇರ್ ಸೊ ಅಕಲ್ ದಾದ ಪನ್ಪೇರು ಬಂದು ತೂನ್ಬರ್ಕ ಎಸ್ ಮೂವಿ ತೂದು ಇಡೀ ಥಿಯೇಟರೇ ಒಂಜಿ ರೆಸ್ಪಾನ್ಸ್ ಜಾಸ್ತಿ ಇತ್ತಂಡು ದಯಪಂಡು ಒಂಜಿ ಕಂಪ್ಲೀಟ್ ಪ್ಯಾಕೇಜ್ ಒಂಜಿ ಡಿಫ್ರೆಂಟ್ ಆದ ಬೈದಡು ಸೊ ಆ ಒಂಜಿ ಖುಷಿ ಎಂಚೋಂಡು ಅಂಚನೆ ನಿಕ್ಲೇನು ತೂನಾಗನೆ ಗೊತ್ತಾಗ್ಬಂಡು ರೋಲ್ ಪಂಡದು ತೂನಾಗನೆ ಗೊತ್ತಾಗ್ಬಂಡು ಸೊ ನಿಕ್ಲ ರೋಲ್ದ ಬಗ್ಗೆ ಪನ್ನೋಡ್ ಬಂದ ಎಂಕಲು ಪಂಡ ಎಂಕಲು ಫಸ್ಟ್ ದಿಂಚಿ ಟೀಮ್ ಡುಲ್ಲ ಪಂಡ ಸ್ಕ್ರಾಚ್ ಉಲ್ಲ ಈ ಫಿಲ್ಮ್ ಸ್ಟಾರ್ಟ್ ಮಲ್ಪು ನೆಡ್ದುಲ್ಲ ಸೊ ಎಂಕುಲೆಗ ಎಕ್ಸೈಟ್ಮೆಂಟ್ ಲೆವೆಲ್ ಜಾಸ್ತಿ ಇತ್ತಂಡು ದಯಪಂಡ ಜನಕ್ಕೂ ಎಕ್ಸೆಪ್ಟ್ ಮಲ್ಪರ ಇಜ್ಜನ ಅಂತ ಬಂದು ಸೊ ಇನ್ನೀ ಕಂಪ್ಲೀಟ್ ಆಡಿಯನ್ಸ್ ಅಕಲ್ನ ರಿಯಾಕ್ಷನ್ ತೂನಾಗ ಎಂಗ್ಲಿಗೆ ನಿಜವಾಗ್ಲ ಮಸ್ತ್ ಪ್ರೌಡ್ ಅಂಡ್ ಪಂಡ ಓಕೆ ಎಂಕಲ್ನ ಫಿಲ್ಮನ್ಲ ಎಕ್ಸೆಪ್ಟ್ ಮಲ್ತೇರು ಅಂತ ಬಂದು ಸೊ ಇಟ್ ವಾಸ್ ವೆರಿ ಬ್ಯೂಟಿಫುಲ್ ಎಕ್ಸ್ಪೀರಿಯನ್ಸ್ ಫಾರ್ ಅಬತರ ಯಾನು ಪಂಡ ಎಂಗೆ ಒಂದೊಂದು ಬೋನಸ್ ಆದ ಬೈದಿನಿ ಈ ವಿಲನ್ ರೋಲ್ ಯಾನು ಆ್ಯಕ್ಚುಲಿ ಅಸೋಸಿಯೇಟ್ ಡೈರೆಕ್ಟರ್ ಆದಿತ್ತಿನ ಈ ಸಿನಿಮಾಡ್ ಸೊ ಒಂದು ಈ ಕ್ಯಾರೆಕ್ಟರ್ ನೀರೇ ಪ್ಲೇ ಮಲ್ಪಡೋದು ಬನ್ನೇಕೆ ಪ್ಲೇ ಮಲ್ದೆ ಅದಾದ ಒಂದು ದೇವ್ರನ್ನ ದಯಟ್ ಮಾತಾಡಲ್ಲ ಎಡ್ಡೆ ರೀತಿ ಎಕ್ಸೆಪ್ಟ್ ಮಲ್ತು ಪನೊಂದುಲ್ಲ ರೀ ನಮಸ್ತೆ ಎಡ್ಡೆ ಆತನು ಸೊ ಖುಷಿ ಆಗ್ಬಿಡು ಅವೇನು ಅಂಚನೆ ಎಂಕ ಅವರ ತೂನಾಗಿರೇನು ಪೋಡಿಗೆ ಆಯ್ನ ವಿಲನ್ ಆತ ಓಕೆ ಈರ್ದಾದ ಬಂದ್ಬರ್ ಮಸ್ತ್ ಖುಷಿ ಅಂడి ಬಹುಶಃ ಎಂಗುಲ ಮಾತಾಡ್ಲಕ್ಕ ಎಂಗುಲ ಕಾತೊಂದಿತ್ತ ಎಂಗ್ಲೇನೆ ಪತ್ತುಪ ಅಂದು ಸ್ಕ್ರೀನ್ ತೆದರು ಬಹುಶಃ ಫೈನಲಿ ದಿನ ಬೈದಂಡು ತೂಯ ఒక ಜನಕ್ಲ ಒಟ್ಟಿಗೆ ಕುಲ್ದು ತೂಯ ఒక ಕುಲ್ನಾಗನೆ ಪೋಡಿಗೆ ಇತ್ತಂಡೆ ಬಟ್ ನಾನು ಇದು ಮಲ್ಲ ರೋಲ್ ಫಸ್ಟ್ ಟೈಮ್ ಮಲ್ತೀಜ ಅಂದು
ಸ್ವರೂಪ್ ಅರ್ಜುನ್ ಬಾಯಿಗೆ ಕಾಪಿಕಾಡ್ ಮಾಸ್ಟರ್ಗೆ ಥ್ಯಾಂಕ್ಸ್ ಪನ್ನೋಡು. ಸೊ ಎಡ್ಡೆ ಅವಕಾಶ ನಂಗೆ ಕೊಡ್ತೇವೆ. ಬೊಕದಾದ ಬಂದಾಗ ಜನಕ್ಕೂ ಪ್ರತಿ ಒಂಜಿ ಕಾಮಿಡಿ ಪಂಚನಾವತ್ತು ಮಸ್ತ್ ಎಂಜಾಯ್ ಮಾಡ್ತಿದ್ದೆ ತೊಂದುಲ್ಲೇರು ಅವು ಎಂಗ್ಲಾಗ ನಟು ಕುಲ್ತು ತುನಾಗ ಎಂಗ್ಲಿಗೆ ಮಸ್ತ್ ಫೀಲ್ ಆಂಡು. ಸೊ ಎಂಗ್ಲೆ ಪೋಟಿಗೆ ಎತ್ತಿನ ಪೂರ ಎಂಗ್ಲಿಗೆ ಪೋಂಡು ಬಹುಶಃ ಎಂಗ್ಲು ಒಂಜೇ ಪನ್ಪು ಜನ ಕಲ್ಟ ಬಲೆ ಥಿಯೇಟರ್ ಬರ್ತದೆ ಫಿಲ್ಮ್ ತುಲ್ಲೇರು. ಓಕೆ ಸರ್, ಒಂಜಿ ಡೈಲಾಗ್ ಎನ್ನನಾ ಎಂಚಿನ ಅನ್ಕೊಂಡು ತವರು ಒಂದು ತವರುನಾ ವೈಕಲ ಕೈಗೆ ತಿಕ್ಕಾಡು ಒಂದು ವಿಲನ್ ಲಾಗ ಇಜ್ಜಿ ಸರ್. ಅವು ಕಾಸ್ಟ್ಯೂಮ್ ಪೂರ ಪಾಡ್ದ ಕೊಂಚ ಫೀಲೇ ಬೇತೆ ಅಂಚನೆ ಒಂಜಿ ವಿಲನ್ ಸ್ಟೈಲ್ ಅಬತ್ತರ ಅನ್ಪನೋಲ್ಯ. ಅಬತರ ವಿಲನ್ ಸ್ಟೈಲ್ ಸೀರಿಯಸ್ ಅಬತರ ಪಲ್ಲೆ ಇರಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಸರ್. ತುಯರತ ಅಬತರ ಎಂಚೊಂಡು ಈ ಒಂಜಿ ಥಿಯೇಟರ್ ಪಂದ್ ಅಂಚನೆ ಅಬತರದ ಬಗ್ಗೆ ಜನಕ್ಕುಲು ಏತೆ ಎಡ್ಡೆ ಪಾತೆರ ಪನೊಂದುಲೇರು ಪಂದ್. ಸೊ ನಿಕುಲ ಬತ್ತದ ಅಬತರ ಖಂಡಿತ ತೂಲಿ ಯಾನ್ ಪನ್ಪುನನ್ ಮಾತ್ರ ಕೇನು ನತ್ ನಿಕಲ ಬತ್ತದ ತೂವೋಡು. ಸೊ ನಿಕಲ ಬತ್ತದ ತೂದು ಈ ಒಂಜಿ ತುಳು ಮೂವಿನ ಗೆಂದಾದ ಕೊರ್ಲೆಂದು ಪನೊಂದು. ಭರತ್ ಮಲ್ನಾಡೊಟ್ಟಿಗೆ ಕವಿತಾ ಗಣೇಶ್, ಕಹಳೆ ನ್ಯೂಸ್, ಪುತ್ತೂರು.